ದೈವದ ನಡೆ ಈ ಲೇಸದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಂತೋಷ್ ರೈಸ್ ಮಿಲ್ಸ್ ಪ್ರೈವೇಟ್ ಲಿಮಿಟೆಡ್ ದಾವಣಗೆರೆ, ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು, ಅಸ್ತ್ರ ಗ್ರೂಪ್. ನಾಗನಡೆ, ಬಲಿಪಬಾಯಿ, ಸರ್ಪಮಂಡೆ, ಪಂಚವರ್ಣದ ಕುಂಚದ ಮಣ್ಣು ಒಂದು ಈ ನೆಲತ ಕಾರಣಿಕದ ಸತ್ಯ ಚಿತ್ತೊಳ್ನ ಕಣ್ಣು ಅಂಚಿತ್ತಿನ ಪುಣ್ಯ ನೆಲ ತುಳುವ ನೆಲಟ್ಟು ಅವೇತು ದೇವ ದೈವಸ್ಥಾನ ಮಠ ಮಂದಿರ ಗುಡಿ ಗೋಪುರಳುಲ್ಲ ಈ ನೆಲತ ಕಾರಣಿಕದ ದೈವ ದೇವರನ್ನ ನಿಲೆನು ನಮ್ಮ ಚಿತ್ರೀಕರಣ ಮಲ್ತದು ಅವೇನು ಜಗತ್ತಿಗೈತ ಕಾರಣಿಕದ ಪೊಲಬು ತೆರಿಪೋಡು ಪಂಡದು ನಮ್ಮ ಟಿವಿ ಕಠಿಣಂಚಿತ್ತನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವನಡೆ ಕಾರ್ಯಕ್ರಮ. ಆತ್ಮೀಯ ವೀಕ್ಷಕ ಬಂಧುಗಳೇ, ನಮ್ಮ ಈ ನಿಬತ್ತುಂತಿನಂಚಿತ್ತಿನ ದೈವದ ಕಾರಣಿಕದ ನಡೆ ಓ ಒಂದು ಕೇಂಡ ಸಸಿತ್ಲದ ನಾಗಬ್ರಹ್ಮ ರಕ್ತೇಶ್ವರಿ ದೈವಸ್ಥಾನದ ಪುಣ್ಯ ನಡೆಕೆ ನಮ್ಮ ಬೈದ ಮೂಲೊಂಜಿ ಬಾರಿ ಅದ್ಭುತವಾಯಿನಂಚಿತ್ತಿನ ಲೀಲೆದಾದ ಕೇಂಡ ಮೂಲು ಮೈಮೆ ಮೆರೆಪುನಂಚಿತ್ತಿನ ಲಕ್ಕೇಸಿರಿ ಅಂಚನೆ ಮರ್ಲು ಲಕ್ಕೇಸಿರಿ ಐತೊಟ್ಟಿಗೆ ಜುಮಾದಿ ಬಂಟ ದೈವಸ್ಥಾನ ಪಿಲಿಚಂಡಿನ ಸಾನ್ನಿಧ್ಯ ಐತ ಒಟ್ಟಿಗೆ ಬಾರಿ ವಿಶೇಷವಾದ ಪಂಜುರಿನ ಸಾನ್ನಿಧ್ಯ ಮೊಗಲಿಗೆ ಮಾತೆರೆಗಳ ಯಜಮಾನೆ ಅದು ಕಾಪುನಂಚಿತ್ತಿನ ಬೆರ್ಮೆರ್ನ ಸಾನ್ನಿಧ್ಯ ನಾಗದೇವಿಯರ್ನ ಸಾನ್ನಿಧ್ಯ ಇಂಚಿತ್ತಿನ ಮೈಮೆದ ನೆಲ ಬಲೆ ಈ ಕ್ಷೇತ್ರದೊಳೈ ನಮ್ಮ ಪೋಕ ಆ ಸತ್ಯೊಳ್ನ ಕಥೆಕ್ಲನ್ನು ತೆರೆಯೋನುಗ ಆ ರೀತಿ ದೈವಳ ಮೂಲ ಕೊನೆ ಉರ್ದೇರು ಪಣಪುನಂಚಿತ್ತನ ಕಥೆಕ್ಲನ್ನು ತೆರೆಯೋನುಗ ಐತ ಒಟ್ಟಿಗೆ ದೈವದ ಕಟ್ಟಕ್ರಮಕುಲಿಂಚ ಆಂದಪುರ ತೆರೆಯೊಂದು ಬರ್ಕ ಬಲೆ ನಾಗಬ್ರಹ್ಮ ರಕ್ತೇಶ್ವರನ ಪುಣ್ಯ ಸನ್ನಿಧಾನಗೂ ನಮ್ಮ ಪಕ್ಕ. ಭಾರಿ ಪ್ರಾಚೀನವಾಯಿನಂಚೆತ್ತನ ಕ್ಷೇತ್ರ ನಾಗಬ್ರಹ್ಮ ರಕ್ತೇಶ್ವರಿ ಪರಿವಾರ ಸತ್ಯೊಲ್ನ ಸಾನ್ನಿಧ್ಯ ಮುಲ್ತ ಚರಿತ್ರೆ ತೆರೆಯೋಡುಂದಂಡ ಹಿರಿಯಾಯಿನಾರೇ ಬೋಡು ಒಂಜಿ ಕರಿನ 47 ವರ್ಷದಿಂಚ ಈ ಪ್ರದೇಶೋಡು ಆದಿಡ ಮೂಲು ಗಣೇಶೋತ್ಸವ ನಡತಂದಿತ್ತಂಡ ದೈವತ್ತಿಲ್ದ ಗಣೇಶೋತ್ಸವ ಐತ ಸಂಚಾಲಕತ್ವನು ಕರಿನ 47 ವರ್ಷದಿಂಚ ಮಲ್ತೊಂದು ಬತ್ತನಂಚೆತ್ತನ ವ್ಯಕ್ತಿ ಆತ ಮಾತ್ರ ತಂದೆ ಮುಲ್ತ ನಾಗಬ್ರಹ್ಮ ರಕ್ತೇಶ್ವರಿ ಸಾನ್ನಿಧ್ಯ ಸಸಿತ್ಲದ ಹಿರಿಯರಾದಿಪ್ಪುನಾರ ಮುಲ್ತ ಪೂರ ಪೊಲಬು ಗೊತ್ತಿತ್ತಿನಂಚೆತ್ತಿನ ಗೌರವಾನ್ವಿತ SG ನಾರಾಯಣ ರಾವ್ ಮೇರ್ ನಮ್ಮೊಟ್ಟಿಗೆ ಉಳ್ಳೇರು ಆರ್ಡ ನಮ್ಮ ಪಾತ್ರೆ ಕತೆ ಮಲ್ಪುಗ ಆರ್ಡ ಈ ಕ್ಷೇತ್ರದ ಬಗ್ಗೆ ತೆರೆಯೋನ್ಗ ನಾರಾಯಣ ರಾಯರೇ ಇವ್ರನ್ನ ಆಶೀರ್ವಾದನು ಸಮಸ್ತ ವೀಕ್ಷಕ ಬಂಧುಗಳಿಗೆ ನಟೊಂದಿಲ್ಲ. ನಮ್ಮ ಈ ಕ್ಷೇತ್ರದ ನಾಗಬ್ರಹ್ಮ ರಕ್ತೇಶ್ವರಿ ಸಾನ್ನಿಧ್ಯದ ಒಂಜಿ ಕತೆ ಚರಿತ್ರೆದಾದ ನಮ್ಮ ತೆರಿಪೋದು ಇಂದಲ್ಲೇ ಮುಲ್ಪ ಬ್ರಿಟಿಷರ ಕಾಲೋಡು ನಂಗೆ ಸ್ವಾತಂತ್ರ್ಯ ತಿಕ್ಕು ನಡೆದುಂಬು ಈ ಪಿರಾದ ಒರ್ಗು ಪಂಪೇರು ನಮ್ಮ ತೊಳುಟು ಅಂದ ಒರ್ಗು ರೋಡ್ ಆತ ಜಪಾಗ ಅಂಡ ಈತ ಅಗೆಲ್ಲ ಎಡ್ಡೆ ಅಗೆಲ್ಲ ಒರ್ಗು ಐಟ್ ಕುದುರೆದ ಮಿತ್ತು ಪೋಸ್ಟ್ ಪೋಪಿನೆ ಅಂದು ದಿನ ಅವ್ಳು ತೊಳೆದು ಕುಡ್ಲಾಡ್ದು ಇಂಚ ಬರ್ತದೆ ಸುರತ್ಕಲ್ ಮುಕ್ಕೋಗಾದ ಈ ಲಾಸ್ಟ್ ಮುಟ್ಟ ಅಳಿವೇದ ಮುಂಡ ಪೋಂಡ ಕಡಪರ ಪೂಜೆ ಅವು ಬೊಕ್ಕಂದು ಬೊಕ್ಕ ಅಂಚಿ ಮುಲ್ಕಿ ಸೇರಿದ ಅಳಿವೇದ ಮುಂಡ ಮುಟ್ಟ ದಿನ ಪೋಸ್ಟು ನೆಟ್ಟು ಪೋಪಿನಿ ಕುದುರೆಡು ಅದಾಗ ಮೂಲು ಕೋಲ ಒಂದುಂಡು ರಕ್ತೇಶ್ವರನ ಕೋಲ ಒಂದುಂಡು ಕಾಂಡದ ಪುರ್ತು ಕುದುರೆಡು ಬಂದಾಗ ಊರ್ದ ಕನ್ಯಾ ಕೆಲವು ದಿನ ಹಾಕಲು ಬೇಡ ಪೋಪಿನ ನೆಟ್ಟೆ ರಕ್ತೇಶ್ವರನ ಕೋಲ ಒಂದುಂಡು ಅಡಿದವರ ಏರು ಕುದುರೆಡು ಮಿತ್ತ ಉಂತ ಜತ್ತದು ಅಡೆಪುಟ ಪೋದು ಅಡಿ ಬಕ್ಕ ಕುದುರೆಡು ಪೋಲೆ ನೆಟ್ಟ ಪೋಳೆ ಈಗ ಆ ಜನ ಅವೇನು ಕೇರ್ ಮಲ್ತಜಿ ಕ್ರಿಶ್ಚನ್ ಬೇತೆ ಯಾರ ಅಂದು ಬ್ರಿಟಿಷರ್ನ ಜನ ಅವು ಮುಲ್ಪಡ್ದು ಕುದುರೆ ಅಲ್ಪಡ್ದು ದುಮ್ಮಲ ಪೋಯಿ ಪಿರಲ ಪೋಯಿ ಪಂದಿನೇ ಏತ ಮೇರೆ ಪೊಯ್ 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 ಏತ ಚಬುಕು ಹಾಕಿ ಕುದುರೆ ಪಂದಿನೇ ಹಿಡಿದು ಬಕ್ಕ ಕುದುರೆ ಜತ್ತದು ಸೀದಾ ಬರ್ತದು ತಪ್ಪಂಡೆಲ್ಲ ಅಂಚೆ ಮಾಡೋದು ಕಿಂಚಿತ್ ಅದನ್ನು ಮತ್ತು ದೇವರಿಗೆ ಕಾಣಿಕೆ ಪಡೆದು ಪ್ರಸಾದಕ್ಕೆ ತುಂಬ ಮಾತಾಡೋದು ಅದು
ಮುಳ್ತಾರೆ ಅಂದು ಮುಗಿ ಬೊಕ್ಕ ಪೋದು ಐಟ್ ಮಿತ್ ಪೋಯರು ಕ್ರಮ ಪ್ರಕಾರ ಕುದುರೆ ತನ್ನ ತೆಗೆಕೊಂಡು ಅಂಚ ಅವು ಮುಳ್ಪಾದ ಒಂಜಿ ಮಲ್ಲ ಕಾರಣಿಕದ ಘಟನೆ ಕತೆ ರಕ್ತೇಶ್ವರನ ಒಂಜಿ ಕಾರಣಿಕ ಒಂದು ನಮ್ಮ ರಕ್ತೇಶ್ವರನ ಒಂಜಿ ಕಾರ್ಣಿಕದ ಘಟನೆ ಕುದುರೆನು ನೆಗರೆಂದಿ ಲೆಕ್ಕ ಉಂತಾದು ಕಾರ್ಣಿಕ ತೊಚ್ಪಾಯಿ ನಾವು 6 ಶರಣಾದ ಅಡ್ಡ ಬೋರ್ದು ಬೋಪು ನಾವು ಈ ರಕ್ತೇಶ್ವರನ ಆರಾಧನೆ ಮೂಲು ಏತು ಕಾಲೋಡ್ದಿಂಚ ಆರಾಧನೆ ಮಲ್ತಿಪ್ಪೇರು ನೆಲ್ಲ ಉಳಿದು ಸುಜಾತ 2 ಕೊಡುವೆಲು ಮಾಡ್ಬೇರೆ ಗೊತ್ತು ಕೊರುವೆಲ್ಲ ಅಂದ್ರೆ ತುದೆತ ಆಯರು ಅಂದ ಆಯರೆ ಸುಜಾತ ಆಯರೆಡು ಅವಳು ಅವಳು ಒಂಜಿ 2 ಪ್ರಾಣ ಇರಲಿಲ್ಲ ಸಸಿ ತುಳು ಒಂಜಿ 2 ಪ್ರಾಣ ಇರಲಿಲ್ಲ ಒಂಜೇ ಕುಟುಂಬ ಮಕ್ಕಳು ಆ ಕುಟುಂಬದ ಪುದರ್ ಉಂಡೆ ಉಂಡು ಒಂಜಿ ಬ್ರಾಹ್ಮಣರಿಗೆ ಒಂಜಿ ಗೋತ್ರ ಅಂದಿ ಅಂದಂದು ಉಂಡು ಅಂಚ ರಡ್ಡು ಪಾಲದ ಒಂಜೇ ಕುಟುಂಬ ಒಂಜೇ ಕುಟುಂಬದ ಕುಟುಂಬ ಮಕ್ಕಳು ಅಡೆ ಅವಳು ರಕ್ತೇಶ್ವರಿ ರೆಂಜಿರ್ದ ಮರ ರೆಂಜಿರ್ದ ಅಡಿತ ರಕ್ತೇಶ್ವರಿ ಅವಳು ಪುದಾರ್ ರೆಂಜದಡಿತ ರಕ್ತೇಶ್ವರಿ ರೆಂಜಿ ಮಕ್ಕಳು ಪ್ರಿಂಟ್ ಮಲ್ಪನಲ್ಲ ರೆಂಜಿ ಅಡಿ ರಕ್ತೇಶ್ವರಿ ಅಂದೇ ರೆಂಜಿದ ಮರ ಅವಳು ಕೋಲ ಮೆಂಜ ದಾಲ ಒಂದಿಟ್ಟಿಗೆ ಮಕ್ಕಳು ಹೋದು ವರ್ಷಕ್ಕೊರ ಭೋಗ ಮಾತ ಕೊಡ್ದು ಒಂದು ಮಲ್ತದೆ ಮುಳ್ತಾಕ್ಲು ಬರಂದಿತ್ತೇರು ಬಂದು ಪುನಃ ಈ ತುದಿಯಕ್ಕೆ ಓಡ ಮಾತ್ರ ದಾಲಜ್ಜಿ ಕಡ್ತೊಂದೇ ಪೋಡು ಜಪ್ಪೆಲ್ ತುದು ಕಡ್ತೊಂಬೋದು ಪೋಡು ಅವು ಮುಗಿದು ಬಂದಾಗ ಪೋನ ಕಡ ಜಪ್ಪೆಲ್ ಉಪ್ಪುಂಡು ರಾತ್ರಿ 12 ಗಂಟೆ ಮುಗಿದು ಬಂದಾಗ ಜಿಂಜೆಲ್ ಉಪ್ಪುಂಡು ಬರ್ರೆ ಆಗಿ ಭಾರಿ ಬಂಗ ಬಿಡುದು ನೀನು ಒಂದು ಬತ್ತೇರು ಅಡಿಬಕ್ಕ ಮಗಳನೇ ವರ್ಷ ಪೋನಾಗ ಮಗಳು ಮಲ್ಪದಾಗಲು ಪೂರ ಪಾತ್ರ ಉಂಡೇರೆ ಇಂದು ನಂಗೆ ಭಾರಿ ಅಂದೆತ್ತ ಕೆಲಸ ಬಂಗದ ಕೆಲಸ ಬಂಗದ ರಾತ್ರಿ ಬರ್ಪಿನ ಪೋಪಿನ ಮತ ಅವಂದ ಎರ್ತ ಜಪ್ಪೆಲ್ ಪೋಪಿನ ಅರ್ಪಿನ ಬಂಗ ನಮ್ಮ ಅವಳು ಪ್ರಾರ್ಥನೆ ಅಂತ ಉಂಟು ಅಲ್ಪತ್ತು ಒಂಜಿ ಪುಂಡಿ ಮಣ್ಣು ಬತ್ತಂತು ಮೂಳು ಓಳಾನ್ಲ ಪ್ರತಿಷ್ಠೆ ಅಂತದ್ದು ಮೂಳು ನಂಪಗ ಅಂತ ಮಾತೆಲ್ಲ ಓಕೆ ಅವಳು ಪೂರ ಅದೊಂದು ಮಾತಾಗ ಕಾರ್ಯಕ್ರಮ ಮುಗಿದು ಬಂದಾಗ ಒಂಜಿ ಆತ ಮಣ್ಣು ಬತ್ತೊಂದು ಮಗಳು ಬತ್ತೇರು ಬರ್ತದೆ ಅವೇ ಒಂದು ಒರುಂಗು ಮಾಡ್ತಾರೆ ಆ ಒರುಂಗು ಬಂದಾಗ ಒಂಜಿ ಕ್ರಿಶ್ಚನ್ ದಾಯನ ಜಾಗ ಚಿತ್ರಾಪು ತುದಿದ ಆಯುರ್ವೇದ ಮೈತೆ ಚಿತ್ರಾಪುದ ಒಂಜಿ ಪರ್ಬುನು ಮಕ್ಕಳು ಬರ್ತದೆ ಒಂದು ಇದೊಂದೇನು ಓಳು ಜಿಪ್ಪಣ ಪಸಂ ಬತ್ತಾನಮ್ಮ ನಾನು ಬಿತ್ತು ಎಂದ ಎಂಚ ಅಂಪಣ ಅಂಚ ಅಂತ ಮಗಳು ಅಪ್ಪ ಒಂದು ಖಾಲಿ ಜಾಗ ಆ ಜಾಗದ ನಮ್ಮ ಅಪ್ಪನತ್ತು ಒಂದು ಕುಳ್ಳೊಂಜಿ ಅಕಲೆ ಕುಳ್ಳೊಂಜಿ ಹೋಯಿ ಬಿತ್ತು ಜಾಗ ಅಪ್ಪನ ಸೂಕ ಅಂಚ ಅಂದೇನು ಮಾತೆಲ್ಲ ಬತ್ತೇರು ಬರ್ತದೆ ಈ ಒಂಜಿ ಪುಂಡಿ ಈ ಬ್ರಹ್ಮೇರು ಒಂದು ವ್ಯಾಘ್ರ ಚಾಮುಂಡಿ ಪುಲಿ ಚಾಮುಂಡಿ ಒಂದು ನಂದಿಗೋಣೆ ಒಂದು ರಕ್ತೇಶ್ವರಿ ಒಂದು ಜುಮಾದಿ ಅಂತ ಅವಳು ಏರ್ತು ಉಂಡಿದ್ರೆ ಆತು ಏನೇ ಪೂರಾ ದಿಕ್ಕಲ್ಲ ಅಪ್ಪದಿದ್ದು ಒಂದು ಪಾರ್ದು ಕೈ ಮುಗಿದು ಪ್ರಾರ್ಥನೆ ಮತ್ತೆ ರೊಕ್ಕ ಪೋಯರು ಒಂದು ರಾತ್ರಿ ಬರ್ತದೆ ಮಗಳು ತೂಟ ಬತ್ತೊಂದು ತೂಟ ಅದಕ್ಕದಾಲ ಒಂದು ಮಾತಜ್ಜಿ ಆ ತೂಟ ದಿನ ಏರ ತೂದು ಆ ಜನಕ್ಕೆ ಪಂಡೇರು ಜಾಗದ ಪುರ್ಬುಲೆಗೆ ತೆರಿಪಾಯರು ಇಂಚನಿಕೆಲ್ಲ ಜಾಗದ ಬ್ರಾಣೇರು ಅದನ್ನ ಅದು ಮಲ್ತದು ಪೂರ ಅದನ್ನ ಮಲ್ತು ಪೋತೇರು ಬತ್ತೇರು ಬತ್ತು ಮಾತು ತೂದು ಮುಳ್ತ ಪ್ರಾಣಿಯರಿಗೆ ಲೆತ್ತು ಮಾತ್ರ ವಿಚಾರ್ತೇರು ದಾದ ಮಲ್ದ ಅಪ್ಪ ನಮ್ಮ ಮಗಳು ಸತ್ಯ ಸಂಗತಿ ಪಂಡೇರು ಇಂಚ ಅಂದು ಎಂಗ್ಲೆ ಬೇತೆ ಜಾಗ ಇತ್ತಜಿ 5 ದಾರ ಮುಲ್ಪ ಕುಡ್ಲೆ ಬೊಕ ದಾದ ತೂಕ ಅಂದ ಅಲ್ಪ ಪಾಕಲೆ ಕುಡ್ಲಾದ ಎಂಕುಡು ಪೋಯ ಅಂದು ಎಂಕುಡು ಮಲ್ದೆ ಅಂದು ಶಾಸ್ತ್ರ ಅಪರಾಧ ಅಂಚ ಅಂದ ಅರಕ್ಷಮ ಈಗ ಆ ಪೊರ್ಪು ದಾದ ತೋಜಿನ ಗೊತ್ತಜ್ಜಿ ಎಲ್ಲ ರಿಜಿಸ್ಟರ್ ಆಫೀಸ್ ಮೇಲೆ ಅಂಚ ಪಂಡದ ಈ ಜಾಗನೇ ಒಂಜಿ ಪೈಸಾಗೆ ತೊಗೊಂಡ ಈ ರಕ್ತೇಶ್ವರನ ಪುದಾರಡೆ ರಿಜಿಸ್ಟರ್ ಮಲ್ತು ಕೊರಿಯರು ದೈವದ ಕಾರಣಿಕ ನಿಕುಲು ಎಂಕ್ಲೆ ಗೊತ್ತಾ ಅಂತ ಎಂಕುಲು ದೀತ ಆ ಎಂಕ್ಲೆ ಮುಲು ಪ್ರೇರಣೆ ಆತಂಡ ದೀಯರೆ ಇರು ಎಂಚ ಬಣ್ಪರ್ ಅಂಚ ಬನ್ನಾಗ ಆತು ಭೂಮಿಲ್ಲ ರಕ್ತೇಶ್ವರನ ಪುದರಡೊಂಜಿ ಅಕುಲು ಕೊರಡುಂದಂಡ ಆರ್ಯತ್ ಧರ್ಮಾತ್ಮೆ ಬರ್ಬೋದು ಅತ್ತೆ ಪೈಸಾಗೆ ತೆತ್ತೋನಂದೆ
ಮಗಲೇ ಪೂರ ಬರ್ರೆ ಬಂಡದು ಹಾಂ ಮುಲ್ಕಿ ಎಂಗ್ಲೆ ಮುಲ್ಕಿದೊಂದು ಅಂದು ರಿಜಿಸ್ಟ್ರೇಷನ್ ರಿಜಿಸ್ಟ್ರೇಷನ್ ಮುಲ್ಕಿ ರಿಜಿಸ್ಟ್ರೇಷನ್ ಮಾಡ್ತದೆ ಇನ್ನೇನು ಬುಡುಕುರಿಯರು ಪೂರ ರಕ್ತೇಶ್ವರನ ಬುಧರ್ಡು ನೋಂದಾವಣೆ ಆಯ್ಡು ಪಕ್ಕ ಮಕ್ಕಳು ಊರ್ದು ಹಾಕ್ಲಾಡ ಈಗ ಸೇರಿನ ಹಾಕ್ಲಾಡ ಪೂರ ಕಿಂಚಿತ್ ಮತ್ತೊಂದು ಹೊರಡುವಂತಿಗೆ ತೊಂದು ಒಂಜಿ ಒಂಜಿ ಎಲ್ಲಿ ಗೋಪುರ ಅನ್ನತೆ ಹಾಂ ದುಮ್ ಸುರುತ ಹಾಂ ಎಲ್ಲೆಲ್ಲಿ ಒಂಜಿ ಪೂರ ಒಂದು ಈ ರಕ್ತೇಶ್ವರಿ ಒಂದು ಬ್ರಹ್ಮೇರು ಒಂದು ಜುಮಾದಿ ಒಂದು ಪಂಜುರ್ಲಿ ಒಂದು ನಂದಿಗೋಣೆ ಅಂಚ ಒಂಜಿ ಎಲ್ಲೆಲ್ಲ ಗುಡಿ ಮಲ್ತದ್ದು ಶುರು ಮಲ್ತೇವೆ ಹಾಂ ಶುರು ಮಲ್ತದ್ದು ಕೊರುವೆಲ್ಲಿಡ್ದು ಹಾಂ ಭಂಡಾರ ಅಪ್ಪ ಕೊರಪೆ ಬಂಡೆ ಕೊರಪೆ ಬಂಡೆ ಹಾಂ ಭಂಡಾರ ಸಾಮಾನು ಅವಳು ಉಂಡು ಪೂರ ಕೋಲಜ್ಜೆ ಅವಳು ಕೋಲಜ್ಜಿ ಭಂಡಾರ ಮುಲ್ಪ ಓಡ ಪೋಪುಂಡು ಅಡೆ ಪಟ್ಟಾಲ ಅಡೆ ಓಡಬೇಕು ಓಡಡೆ ಪೋದು ಭಂಡಾರ 19 ಮುಲ್ಪ ಕಡದು ಹಾಕಲಿ ಜನರು ಅಲ್ಲಿ ಪಡೆದ ಬಕ್ಕ ಮುಲ್ಪ ಈಗ ಪಾತ್ರ ಆಂಡ ಪೂರ ಹಾಂ ಬ್ರಹ್ಮರಿಗೆ ಪಾತ್ರೆ ರಕ್ತೇಶ್ವರಿಗೆ ರಕ್ತೇಶ್ವರಿಗೆ ಪಾತ್ರೆ ಜುಮಾದಿಗೆ ಪಾತ್ರೆ ಯಾಗ್ರ ಚಾಮುಂಡಿಗೆ ಪಾತ್ರೆ ಪೂರೆಕ್ಲ ಪಂಜುರ್ಲಿಗೆ ಬಾತ್ರಿ ಐನು ಪಾತ್ರೆ ಇಲ್ಲ ಅಂಡ ಹಾಂ ಬ್ರಾಣೆರಡೆ ಬಾತ್ರಿ ಬ್ರಾಣ ಎರಡೆ ಹಾಂ ಅವು ಮಲ್ಲ ವಿಶೇಷ ಬ್ರಾಣ ಎರಡೆ ಪಾತ್ರೆ ಅಂಡ ಪಾತ್ರೆ ಅದು ಅಕ್ಕಳು ಪೂರ ಒಂದು 11 ಅಲ್ಪ ಆವೇಶೋಡೆ ಬರ್ಪಿನಿ ಇದೇ ಬರ್ತದೆ ಕೋಲ ಶುರು ಅಂಡ ಒಂದು ಸುಮಾರು ವರ್ಷ ನಡೆಸ್ತಂಡ ಐದು ಪಕ್ಕ ಕೋಲದ ಭಂಡಾರ ಬರ್ಪಿನ ಪೋಪಿನ ಖರ್ಚು ಪೂರ ಕೊರುವೆಲ್ದ ತೂ ಒಂದಿತ್ತೇರು ಐದು ಪಕ್ಕ ಅಕ್ಕಳು ಬಂಡೇರಿ ನಿಕುಲು ಭಂಡಾರ ಕೊಣೋದು ಅವಳು ಕೋಲ ಮಲ್ಪುಣು ಒಂದು ಮಲ್ಪುಣು ಭಂಡಾರ ಕೊಣೋಪಿನ ಕಣಪಿನ ಖರ್ಚು A to Z ನಿಕುಲು ಕೋರು ಹಾಂ ಮಲ್ಪರೆ ಹಾಕಿ ಹಾಂ ಅಂಜಾಗ ಮಾತ್ರ ನಿಕುಲು ಭಂಡಾರ ಬಲೆ ಜನ ಭಂಡಾರ ಕೊಡ್ತೀವಿ ಹಾಂ ಇದೇ ಸಸಿದೆಲ್ಲ ಅಗಲೆಲ್ಲ ಕಟ್ಟದ ಬತ್ತಂಡು ಲಡಾಯಿ ಬತ್ತಂಡು ಮಕ್ಕಳು ಭಂಡಾರ ಕೊಡ್ಜೇರು ಐದು ಪಕ್ಕ ಈ ಇಂದಕ್ಕೆ ಮುಖ್ಯಸ್ಥರು ಈ ಇಲ್ಲದಾರ ಗುಂಡರಾಯರು ಗುಂಡೂರಾಯರು ಬಂದದ್ದು ಹಾಂ ಮೈಸೂರು ಡಾರಿಯ ಹೋಟೆಲ್ ಹೋಟೆಲ್ ಅಂದ ಹಾಂ ಗುಂಡರಾಯರು ಅಂತ ಗುಂಡರಾಯರ ಪೂರ ಕರ್ಪದ ಕರ್ತಾಲೆ ಅಂದು ಅವು ಒಂದು ದಾದನ ಮತ ಗುಂಡರಾಯರ ಒಂದು ಎರಡ ಒಂದು ತಂದು ಇತ್ತಂಡ ಕಾಸು ಇತ್ತಂಡು ಅಂದ ನಮ್ಮ ಮೂಲು ರಕ್ತೇಶ್ವರಿ ఒక ಪರಿವಾರದ ಇವಳು ಅಂದ ಅಕ್ಲೆ ಪೂರ ನೇಮ ಆಪಿನ ದಲ ಕಟ್ಟದ ದಿನ ಉಂಡ ಕಟ್ಟದ ದಿನ ಇಂಚಿನಪ್ಪಗನೇ ನೇಮ ಆಪಿನ ಹತ್ತು ದಿನ ದೀದು ನೇಮ ಆಪಿನ ದಿನ ದೀದೆ ದಿನ ದೀದು ಅಂದ ನೇಮ ಆಪನ ಮೂಲು ಪ್ರಧಾನ ದೈವ ರಕ್ತೇಶ್ವರಿ ರಕ್ತೇಶ್ವರಿ ಮರ್ಲು ರಕ್ತೇಶ್ವರಿ ಈ ಮರ್ಲು ರಕ್ತೇಶ್ವರಿನ ಪುದರ ಬರೆಯದ ಕಾರಣದಾದ ಅದೆಲ್ಲ ಗೊತ್ತುಂಡೈತ ಕತೆ அதான் நான் பண்ணுறேன் அந்த என்ஜினை பண்ணதாயிட்டு எனக்கு கம்ப்ளீட் எனக்கு நான் பண்ணுறேன் எனக்கு சரியாது ஏமாந்தம் அந்த ಹಾಂ ಇದನ್ನ ರಕ್ತೇಶ್ವರಿ ಮೂಲ ಒಂದು ಅದು ಮುಡಿ ಪತ್ತದು ಹೆಚ್ಚಿಡು ಎಂದು ಅದು ಸುರು ಅದು ಮೂಜಿಂದು ಅದು ಅಲ್ಲಿ ಪಡೆದು ಮುಡಿ ಗೆತ್ತು ಉಲ ಇಡೆ ಬರ್ತೀನಿ ಖಾಲಿ ಈ ರೆಡ್ ಗುಂಡೆ ಒಂದು ಜುಟ್ಟು ಅಂದು ತರೆ ಬಿರುಗಡೆ ಪಾಡೊಂದು ಮೋನೆಗೆ ದಾಳ ಪಾಡ್ರೆ ಬಜ್ಜಿ ಮೋನೆ ಖಾಲಿ ಮೋನೆ ಅಂದು ಮೋನೆ ಬೆಂಜನೆ ನಮ್ಮ ಲೆಕ್ಕನೆ ಪೂರ ಒಂದು ತಿರಿ ಕಟ್ಟು ಸರಿ ಪೂರ ಅಂಜನೆ ಕಟ್ಟದು ಪೂತ ಮಾಲೆ ಅವು ಒಂದು ಪೂರ ಶೃಂಗಾರ ಮತ್ತು ಎಡ್ಡೆ ಬರ್ತದೆ ಮುದ್ದಾದು ಅದಕ್ಕೆ ಪಂಚ ಜೀಟಿಗೆಡು ಮೂರು ಜೀಟಿಗೆ ಸೇವೆ ಅವು ಒಂದು ಪೂರ ಮಾತಾದು ಕೊಡಿಯೋಡಿಗೆ ಹೋಗ್ತೀನಿ ಕೊಡಿಯೋಡಿಗೆ ಹೋದು ಅಣಿ ಕಟ್ಟದೆ ಮೂಲ ಅವು ಇಂದಟ್ಟು ಎಂಜನದು ನೋಡ್ತೀನಿ ಮುಡಿ ಹಾಂ ಮುಡಿತು ಅಣಿ ಕಟ್ಟದೆ ಉಂಟೋಡು ಅಣೆಕಟ್ಟುಂಟು ಅಂದ ಅಡಿಗೆ ಒಂಥರ ಅಬ್ಜಾತೆ ಅಡಿ ಪಕ್ಕ ಅಣಿಗೆ ಇರ್ತದೆ ಅವಳು ಮೋನೆಗೆ ಕಾರ್ಯ ಪೂಜೋಡು
ಕರಿ ಕಪ್ಪು ಪೂಜೋಡು ಮೈ ಮೈ ಪೂಜೆ ಪೂರ ಮೋನ ಮೋಣೆ ಪೂರ ಮೈ ಪೂಜೆ ಒಂದು ಅಡಿ ಪಕ್ಕ ಅಲ್ಲಿ ಪಡೆದು ಬಿದ್ದಾಡು ಬತ್ತಲಕ್ಕನೆ ಬಂದಾಗ ಅಡೆ ಬಲಿಪುಣು ಇಡೆ ಬಲಿಪುಣು ತಿಕ್ಕಿನ ಅಡೆ ಪೂರ ಬಲಿಪುಣು ಮುಂಜು ಮಾಮೂಲು ಮೂಜಿ ದಿಕ್ಕು ಹೊರ ತೆನ್ಕಾಯಿ ಹೊರ ಇಂಚಿ ಕೊರುವೆಲ್ದ ಅಂಚೆ ಇಂಚಿ ಮುಡಾಯಿ ಹೊರ ಇಂಚಿ ಬಡಕಾಯಿ ಹೊರ ಪಡ್ಡಾಯಿ ನಾಲ್ಕು ದಿಕ್ಕು ಹೋದು ಅವ್ರದ್ದು ಮಕ್ಕಳು ಮಾತಾಡಿದ್ದು ಪೋದು ಉಂಟು ಪೂರ ಅಲ್ಪ ಪೋದು ಪೂರ ಮಾತು ಪ್ರಾರ್ಥನೆ ಪಂಡದು ಮಾತು ಪಂಡದು ಅಲ್ಲಿ ಪಂಡ ತೊಂಬತ್ತು ಬೇರೆ ಅವು ಮಾತಾ ಅದು ಎರಡು ಪಕ್ಕ ಬಂಡಿ ಕೋಲೊಂದು ಅದು ಬಂಡಿ ಮೂಜಿ ಸುತ್ತು ಬತ್ತಿ ಬಂಡಿ ಜಪ್ಪರು ಬಂಡಿ ಜತ್ತಿ ಪಕ್ಕ ಇಲ್ಲಡೆ ಬಾಯರಣ್ಣು ಇಲ್ಲಡೆ ಬೊಕ್ಕ ಐದು ತುಂಬು ಅಂದು ಕೆಲವೊಂದು ಅಲ್ಲಿ ಕೆಲವುಂಟು ಪೂರ ಒಂಜಿ ಒಂಜಿ ಅಂಜನಾಜಿ ಕಡ್ಸಾಲ ಐನಾಜಿ ಕಡ್ಸಾಲ ಮಾತ್ರ ದಿಯೊಂದು ರೆಡ್ ರೈಟ್ ಕಡ್ಸಾಲ ಮಾತ್ರ ಪತ್ತೊಂದು ಅಲ್ಲಿ ಪಡೆದ ಹಿಂದಟ್ಟೆ ಬರ್ತದೆ ಮೂಲು ಒಂಜಿ ಕಡ್ಸಾಲ ಒಂಜಿ ಗೊಬ್ಬಾದ ಒಂದು ಮೂಲು ಬರ್ತದೆ ಇಂಚ ಬರ್ತದೆ ಆ ಕಡ್ಸಾಲ ಕೊಣದು ಅವಳು ದೀಪೇರು ಕೂಡ ಒಂಜಿ ಕಡ್ಸಾಲ ಅಂಚ ಆತ ಕಡ್ಸಾಲ ಎಲ್ಲ ಒಂದು ಅವಳು ಅಂಚ ಮೂಜಿ ಸಾರಿ ಅವರ ಅಂಡು ಹೊರದ ಮುಗಿ ಬೊಕ್ಕ ಕೂಡ ಅಡೆ ಹೋಗ್ತಾರೆ ಕೂಡ ಬರ್ತಾರೆ ಅಂಚ ಮೂಜಿ ಸಾರಿ ಆಯಿ ಬೊಕ್ಕ ಬಂದು ಅದು ಬೊಕ್ಕ ಇರಡೆ ಎಂದಕ್ಕೆ ಹೋಗ್ತಾರೆ ಮೂಡೆ ದೈವಗತಿ ಪ್ರೀತಿದ ಆವಾರ ಮೂಡೆ ಅವಳು ಈತು ತೋರ ಈತು ಇರುವರು ತುಂಬೊಂದು ಒಂಜಿ ಈ ಕಡೆ ರಕ್ತೇಶ ಪುಯ್ಯಲ್ ಕೊಡ್ತೀನಿ ಒಂಜಿ ಈ ಕಡೆ ಅವಳ ಮುಕ್ಕಾಲ್ದಿ ಅವಳು ಒಂದು ಮಲ್ಪುಣ ಮುಕ್ಕಾಲ್ ಅಂದೆ ಇರುವ ರಾಜನೇ ಇಂಚ ಒಂದು ಕೊರಂದು ಅಲ್ಲಿ ಪಡೆದು ಅವು ಮೂಡೆ ಮಲ್ಪುನಿಯರು ಬ್ರಾಹ್ಮಣರು ಆ ಬ್ರಾಹ್ಮಣರೇ ಪುಂಜನಕಲು ಅಪ್ಪೆಲ್ಲು ಪುಂಜೋಲೆ ಅವರು ಅಕುಲವೇನು ಬಾರಿ ಮಡಿವಂತಿಗೆಡು ಮದಿವಂತಿಗಡು ಜಾಲ ಬಂಜಿಗೆ ತೊಗೊಂಡೆ ಉಪವಾಸ ಮನ್ಕೊಡು ಅವಳು ಕನ್ಸದು ಒಪ್ಪಿಸೋಡು ಅವೇನೆ ಅವಳು ಭಾರಿ ಉಪಚಾರ ಅವರಂಡು ಮತ್ತೆ ನಗಲೆ ಪೂರ ಬಂಡ ಕೊರಡು ಜಾಲ ಪರಂದ ಆಪಲ್ ದಾದ ತಂಡಲ್ಲ 10 ಜನಗಳ ಪಟ್ಟರೆ ಬಂದ್ಪೇರು ಮೇರೆ ರಕ್ತೇಶ್ವರಿ ಮಾತಾಡಿ ಕೊಡ್ದು ಪೂರ ಕೊಡ್ದು 10 ಜನಗಳ ಬೊಂಡ ಕೊಡ್ದು ಅಡಿ ಪಕ್ಕ ಮೇರೆ ಎಂದು ಬರ್ತದೆ ಮೂಡೇನು ಬರ್ತದೆ ಅಂದು ಮೇರ್ಲ ಬೊಡಾಯಿನ ಅಲ್ಪ ಬಾಜಿಯಲ್ಲಿ ಮಾತಾ ಪರದೊಂದು ಅದು ರಕ್ತೇಶ್ವರಿ ಮೂಡೇನು ಬತ್ತೊಂದು ಅವಳು ಗೌಜಿಡು ಪಿದಾಡುವರು ಬ್ಯಾಂಡ್ ವಾದ್ಯಗಳು ಮಕ್ಕಳು ಇರುವವರು ಇಂಚ ತುಂಬೊಂದು ಬರ್ಪೇರು ತುಂಬೊಂದು ಬರ್ತದೆ ನೆಟ ಇದೆ ಮಠ ಬರ್ತದೆ ಗುಲಾಯ ಬತ್ತಿ ಬಕ್ಕ ಮುಕ್ಕಾಲು ದಿನ ಪೊಡ್ತು ನೋಗುವುದು ಅಂದು ತಾನೇ ನೆಡ್ಡಿಯೊಂದು ಪೊಡ್ತು ನೋಗುವುದು ಮುಕ್ಕಾಲು ದಿನ ಒಂಜಿ ಕುಸಾಲದ ಇವರ ರಕ್ತೇಶ್ವರಿನ ಮರಳು ರಕ್ತೇಶ್ವರಿ ಮರಳು ಗೊಬ್ಬು ಅದು ಬಕ್ಕ ಬರ್ತದೆ ಪೂರ ಅವೇನೇನು ಮಲ್ತು ಕುಲ್ತು ಮಾತೆಲ್ಲ ತೋಜಾರಂಡು ಬೋಡ ಕೇಂದ್ರ ಮತ್ತೆ ಗಮ್ಮತ್ತು ಮತ್ತೊಂದು ಆಯ್ತು ಫುಲ್ ಪಂದು ಪೂರ ಆ್ಯಪಲ್ ಅವು ಒಂದು ಜೋಕುಲೆ ಪೂರ ಅಂದು ಪೂರ ಕೊರ್ಪೇರು ಭತ್ತ ನಗಲೆ 3 ಜೋಕುಲೆ ಪೂರ ಲೇಟಲ್ಲಿ ಎತ್ತು ಪೂರ ಕೊರ್ಪೇರು ಮೂಡೆ ಮಾತ್ರ ಇಂಜಾಗಿದ್ದು ಕುತೋಜಾವೇರು ಇಂಜಾಗ ಉಂಡಾಗ ಮಿತ್ತದ ಮಂಗೆ ಮಿತ್ತದ ಇಂಜ ಮಾತ್ರ ಭಾರಿ ಉಂಟು ಭಾರಿ ಎಲ್ಲ ಅವು 3 ಗಂಟೆ ಕರೆಕ್ಟಾಗಿ ಶುರುವಾಂಡ 7 ಗಂಟೆ ಮುಟ ದೈವದ ನೇಮ ಐದು ಪಕ್ಕ ಮಾತಾದು ಇದನ್ನು ಪೂರ ಮುಗಿ ಪಕ್ಕ ಪೇರು ಪರ್ರೆಕೊಳ್ಳುವೇರು ಪೇರು ಪರ್ರೆಕೊಳ್ಳುವೇರು ಮತ್ತೆ ಹಾಕೊಳ್ಳು ಎಲ್ಲ ಹಾಕೊಂಡು ಪೂತ ಮಾಲೆ ಮಾಡಿದು ಪೇರು ಮೈಕೊಂಡು ಪೂರ 10 ಜನ ಅವು ಒಂಜಿ ಗಂಟೆ ಹೊರತು ಪೇರು ಮೈ ಪರ ಹಾಕೊಂಡು ಪೇರು ಮೈತದ ಐ ಬೊಕ್ಕ ಪಾತ್ರೆ ಅದು ಪಾತ್ರೆ ಖಾಲಿ ಬಾಯಿ ಕೈ ಬಾಟ ಐದು ಪಕ್ಕ ಎಂಜಿನ ಕೇಂಡಲ್ಲ ಐಕೆ ಸರಿ ಅದು 5 ತುಂಬದಲ್ಲ ನಮ್ಮ ಪೇರು ಮೈಪುನ ಕೇಂಡ ಬೊಕ್ಕ ಒಂದು ಪ್ಯಾನ್ ಬಲೆ ಮುಂದಲೆ ಅಂಚಾನ್ ಪೇರು ಅಂಚೆ ಒಂದು ಮಲ್ತದ್ದು ಅದು ಹಾಕೊಂಡು ಅದು ಬೇಕಾದ್ರೆ ನಾನು 7 ಗಂಟೆಗೆ ಪಿರಿಯಡ್ ಮೂಲು ಬಾಕಿದೆಯೋ ಇದು ಬೊಕ್ಕ ಬಾಕಿ ರಾತ್ರಿ ಅವು ಮುಗಿಬೇಕ ರಾತ್ರಿ ಪಿಲ್ಚಾಪುಂಡಿ ನೇಮ ಅವು ಎದುರು ಕಂಡೋಡು ಮತ್ತು ಬಂಡಿ ವೈಪಾರ ತೂಟದಾರ ಅದು ಬೆಡಿ ಮರದ ಸುಡುದು ಮಾತಾದು ಅವು ಅಂಡ ಮುಗಿಯನ್ನು ಪೂರ ಬೊಕ್ಕ ಮತ್ತೆ ಪಿರಿಯದು
ಮೂಲ ಬಂಡಾರ ಪಿರಪ್ಪ ಪಿರವು ಮಲ್ಪುಂಡು ಹಾಗೆ ನಮ್ಮ ಅಪ್ಪೆ ರಕ್ತೇಶ್ವರಿಗೆ ಪ್ರೀತಿದ ಸೇವೆವು ಅಪ್ಪಗೆ ಪೇರು ಮೈಪು ಪ್ರತಿ ಎಲ್ಲ ಪ್ರಾರ್ಥನೆ ಕಷ್ಟ ಬಂದ ಪ್ರೇರ್ ಪ್ರಾರ್ಥನೆ ಮಾಡ್ಕೊಂಡು ರಕ್ತೇಶ್ವರಿ ಪೇರು ಮೈಪು ಮಲ್ಲಿಗೆ ಪಾಡುವೆ ಒಂದುವೇ ಮುಖ್ಯ ಮುಲ್ತ ಪರಕ್ಕೆ ಕೊಂಡೆ ಪೇರಿಲ್ಲ ಚೆಂಡು ಪೂಲ ಈತು ಪ್ರೀತಿ ಅಪ್ಪೆ ಬಕದಾಲ ಬೊಳ್ಳಿ ಬಂಗಾರ ಆಡಂಬರ ಅಕ್ಕನ ಇಷ್ಟ ಪ್ರಕಾರ ಕೊರಿಯರ್ಡ ಸರ್ವಲ ಸೇವೆ ಕಾಣಿಕೆ ಪಾಡುವೇರು ದೇವರಿಗೆ ಡಬ್ಬಿ ಪಾಡುವ ಕಾಣಿಕೆ ಆಗ್ತಾ ಒಂದೆ ಅವಳು ನೇಮ ಕುಳ್ದಿನ ಅಕಲೆಗೆ ಒಂಜಿ ಪೇರು ಐಕೆ ಆ ಕಟ್ಟು ನಕ್ಲೆಗಳು ಕಾಣಿಕೆ ಉಂಟು ಐಕೆ ಪಾಡು ಕಾಣಿಕೆ ಅವು ಅಕಲೆಗೆ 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 ದಾಕಿರದ ಅಕಲೆಗೆ ನೂದು ಇರುವುದು ಸರ್ವಸಾಧಾರಣ ನೂದೇಳು ಕಮ್ಮಿ ಏರ್ಲಜ್ಜಿದ್ದೆ ಆ ಕಾಲೋಡು ಮತ್ತೆ ಐನು ದಕ್ಷಿಣ ಮೂಲ ನೇಮ ಕಟ್ಟು ನಕ್ಲೆ ಚಾಕಿರಿ ಮಲ್ಪನಿಗೆ ಡಬ್ಬಿಗೆ ಪೂರ್ಣ ಕ್ಷೇತ್ರದ ಅವು ಕ್ಷೇತ್ರ ಅಭಿವೃದ್ಧಿ ಈ ರೀತಿ ಈ ಪೂರ ಬ್ರಾಹ್ಮಣರು ಒಟ್ಟು ಏತಿ ಇಲ್ಲುಂಟು ನಂಗೆ ಮೂಲಿತ್ತೆ ಮೂಲ 14 ಇಲ್ಲು ಲೆಕ್ಕ ದುಂಬುದ ಬ್ರಾಹ್ಮಣರನ್ನ 14 ಇಲ್ಲು 14 ಇಲ್ಲದ ಪಂಡ 14 ಮನೆತನದಗಳು ಸೇರಿದು ನಮ್ಮ ದೈವನ ಸೇವೆ ಇತ್ತು ಒಂಜೊಂಜಿ ದೈವದ ಸೇವೆ ಒಂಜೊಂಜಿ ಇಲ್ಲದಕ್ಲೆಗೆ ಒಂದು ಪಂಪಿನ ಉಂಡು ಮೂಲು ಜುಮಾದಿನ ಆರಾಧನೆ ಐತ ಪಾತ್ರಿ ಜುಮಾದಿ ಪಾತ್ರ ಉಳ್ಳೇರು ರಕ್ತೇಶ್ವರಿ ಪಾತ್ರ ಉಳ್ಳೇರು ಅಂತ ಒಂಜೊಂಜಿ ದೈವ ಒಂಜಿ ಪಾತ್ರ ಬ್ರಹ್ಮರಿಗೆ ಮೇಲೆ ಗುಂಡ್ರಾಯರು ಈ ಇಲ್ಲದಾರು ಆರು ಮುಲ್ತ ಮುಖ್ಯಸ್ಥರು ಆರೇ ಬ್ರಹ್ಮನ ಪಾತ್ರೆ ಬೊಕ್ಕ ಬ್ರಹ್ಮಮಂಡಲ ಒಂದು ಸಮಯ ಬ್ರಹ್ಮಮಂಡಲ ಒಂದಿತ್ತಂದ ನಾಗಮಂಡಲದ ಲೆಕ್ಕನೆ ಬ್ರಹ್ಮಮಂಡಲ ಒಂಜಿ 10-25 ವರ್ಷೋಡು ಆಂಡದು ಬೊಕ್ಕ ಆ ಮುಕ್ತೇಶ್ವರಿ ಇದ್ದೇರು ಬುಡಿಯರು ಬತ್ತಿ ಬೇತ ಮುಕ್ತೇಶ್ವರಿ ಅವೇ ಆತ ಒಂದು ಮಲ್ತಜೇರು ದುಂಬು ಒಂಜಿ ಸುರುಟು ಬ್ರಹ್ಮಮಂಡಲ ಅಜ್ಜಿ ನಿರೀಟ ಮಲ್ತೇರಿ ಅನ್ನ ಭಕ್ತಿ ಅನ್ನ ಐದಕ್ಕ ನಡುಟು ಉಂಟು ಐದು ಬಗೆತ ಬ್ರಹ್ಮಮಂಡಲ ಅಜ್ಜಿ ನೇಮ ಅವೇ ಅವು ಮಾತ್ರ ದುಂಬದಲ್ಕೆ ನಡ್ಕೊಂಡು ಪೂರ ನಮಕ್ ಮೂಲು ಭದ್ರಾಡು ಸಂಕ್ರಾಂತಿ ಸಂಕ್ರಮಣ ಅಂದುಂಡು ಬಾಗಿಲು ಜತ್ತದ ಪೂನೀರು ದೀಪಿ ದಾಲ ಏರೆಲ್ಲ ದಾಲ ಕೊರ್ಪಿನ ಅದೊಂದು ಉಂಡಡ ಪರಕೆತ್ತ ಕೊರ್ಪಿನ ಮಾತ ಉಂಡು ಚೌತಿ ಬರ್ಬ ಅವು ಮುಲ್ಲ ಉಳಾಯಿಡು ಮೂಲ ಗಣಪತಿ ಉಳಾಯಿ ಗಣಹೋಮ ಅವ್ರೆ ಅಂಡು ಅವಲ್ಲ ಮೂಲ ಗಣಹೋಮ ಅಂಡ ಅವಲ್ಲ ಗಣಹೋಮ ಮಾಡು ಅಂಚ ಗಣಹೋಮ ಮಾಡೋದು 5 ವರ್ಷದ ಜಾತ್ರೆ ಇದು ಪೂರ ದೈವವು 14 ಸಂಸ್ಕಾರದ ಸೇವೆಲ ಮೂಲ ನಡ ದೈವದ ನೇಮಗು ಬೋಡ ಗುಂಡುರಾಯರು ಮಲ್ತೇರು ಗುಂಡುರಾಯರ ಮೂಲಕ ಮಾತಾಡ್ತೇವೆ ಅವತ್ತು ಭಂಡಾರ ಇದೆ ಕಣ್ಪೇನೆ ಅಲ್ತಿರ್ದ ಭಂಡಾರ ಬರ್ತದೆ ಮೂಲು ಕೋಲ ಸುರುವಾಂಡು ಇಂಚೇನು ಕೋಲ ಸುರುವಾಂಡು ಅಗಳು ಭಂಡಾರ ಕೊಡ್ಜೇರು ಅಜಿಪ್ಪ ಅಂದು ಹೆಂಗೆ ತಿಳಿಯೋದು ಅಜಿಪ್ಪ 25 ವರ್ಷೋಡು ಭಂಡಾರಲ ಅಗಳು ಕೊರ್ಪಿನಜ್ಜಿ ಅವಲ್ಲ ದಾಲ ಆಪಿನಜ್ಜಿ ಅಗಳು ಒಂಜಿ ವರ್ಷ ಕೊರ ಒಂಜಿ ಭೂತ ಮಲ್ಪೋರು ಪಣ್ತಾರಂತ ಅವು ಒಂಜಿ ಮಲ್ತೊಂದಿದ್ದೇವೆ ತಂಬಿಲ ಆತೆ ಪಕ್ಕ ದಾಲ ಮಲ್ತೊಂದಿದ್ದೇವೆ ಅಡಿ ಪಕ್ಕ ಆರ್ನ ವೆಂಕಟರಾಯ ಮಾಸ್ತಂದು ಆಯ್ತು ಇಲ್ಲ ಭಂಡಾರ ಇಲ್ಲದಾರ ಆರು ನಮಗೆ ಮೆಡ್ರಾಸ್ ಹೋಟೆಲ್ ಎಡ್ಡೆ ಅನುಕೂಲ ಆರು ರಕ್ತೇಶ್ವರಿ ಬಿರ್ದಾರ ಮಲ್ಪಡು ಈ ಅವಳು ಗುಡಿ ಉನ್ನದೇ ಬೇರೆಲ್ಲ ಗೊತ್ತು ಅಂಚೆಲ್ಲ ಮರ ಮಟ್ಟ ಅಂದ್ರೆ ರೆಂಜಿರದ ಮರ ಅಂಚೆಲ್ಲ ಆತನ ಅಡಿ ಬಕಾರು ಅವಳು ಅಷ್ಟಮಂಗಲ ದೀದು ಅಷ್ಟಮಂಗಲೋಡು ಪೂರ ಅದಿರ್ತದೆ ಮತ್ತೊಂದು ಮಾಡ್ತದೆ ಅಷ್ಟಮಂಗಲೋಡು ಬಂಡೇರು ಸಸಿ ಇತ್ತಳು ರಕ್ತೇಶ್ವರಿ ಜೊತೆಗೆ ಭಂಡಾರ ಇನ್ಗಳು ಕೊಳ್ಳೋಡು ಅವು ದೋಷ ಉಂಡು ಇನ್ಗಳಿಗೆ ಇದೆಗೆ ಮುಳ್ತ ಭಂಡಾರ ಎಡೆ ಪೋಲ್ತು ಅವಳು ಕೋಲ ಅವಳು ಭಂಡಾರ ಕೊಳ್ಳೋಡು ಇನ್ಗಳು ಈಗ ಮಗೆ ಪಂಡೇರ ಅರೆ ವೆಂಕಟರಾಯ ಮಾಸ್ತ ಮಗೆ ಪಂಡೇರ ಎಂಗಳು ಸಂತೋಷ ಕೊಡ್ಪ ಜಾಲ ತೊಂದರೆದ್ದೆ ಎಂಗಳು ಅಗಳ ಪಾತೇರಪ್ಪ ಅಂಚ ಆಕಳು ಒಂಜಿ 2-10 ಜನ ಊರ್ದಾಕಳು ಬತ್ತೇರು ಮುಳ್ತಾಕ್ಲೆ ಪೂರ ಮೇರೆಲ್ಲ ಎತ್ತೇರು ಗುಂಡ್ರಾಯರು ಇಂಚ ಪಾತೇರ್ದು ಭಂಡಾರ ಅವ್ರು ತೊಗೊಂಡೋಡು ಬಂತೇರು ಮೂಳು ಆಕೊಳ್ತು ಮೂಲು ಭಂಡಾರ ಪೂರ ಮಲ್ತೊಂದು ಆತಂಡು ಬೊಲ್ಲಿದ ಕಡ್ತ ಬಲ್ಲ ಪೂರ ಒಂಜಿ 5 ಬೊಲ್ಲಿದ ಕಡ್ತಾಲೆ 5 ಪೂರ
ಬುಲ್ಲಿದ ಕೆಲವು ಸಾಮಾನು ಮಲ್ತದ ಆತ ಬಂಡ ಮುಗ್ಗ ಅವು ಒಂದು ಪೂರ ಮಲ್ತದ ಆತನ ಈಗ ಬಂಡೆ ಊರ್ದಾಗಳು ಬಂಡೆಕ್ಕ ಎನ್ನು ಒಪ್ಪಿಗೆ ಹೆಂಗೆ ಮುಳ್ತೆ ಕೊನೋಡುಂತದ್ದಿ ಮುಳ್ತಲ ಅಳ್ತಲ ಬರಡು ಮುಳ್ತಲ ಇತನೆ ಬತ್ತೊಂಬುದು ಬಂಡಾರ ಮುಳ್ತಲ ಬೋಡು ಕೆಲಸ ನಡದಿ ಕೆಲಸ ಬಂಡಾರ ಬರ್ಪುನ ಅಂದು ಅಂಚ ಬಂಡೇನು ಅವತ್ತು ಬಂಡಾರ ನಮ್ಮ ಪಸಂದು ಬರ್ಪುಂಡ ಬ್ಯಾಂಡ್ ವಾದ್ಯ ಜೀಟಿಗೆ ಇಲಾಲು ಅವು ಒಂದು ಮಂತ ಸೇರ್ತಿ ಎಂಚದ್ದೆಲ್ಲ ಆ ಕಾಲೋಡೆ ಒಂಜಿ 4-5 ರೂಪಾಯಿ ಖರ್ಚು ಒಂದೇ ಆಪಣ ಆ ಕಾಲೋಡು ಇನ್ನು 10-50 ಮಿತ್ತಾವು ಗರ್ನಾಲು ಅವು ಒಂದು ಮಂತ ಐದು ಮಗು ಮಾತಾಡಿನ ಅಭಿಪ್ರಾಯ ಎಂಜನ ಬರ್ತಾನೆ ಬಂಡ ನಮ್ಮ ಮೂಳು ಬಂಡಾರ ಅಂತ ತಾನು ಸಕಲ ಮೂಳು ಎಂದು ಉಂಡು ಮೂಳು ಹಳೆಗೆ ಸಂತೋಷ ಆತನ ಮುಳ್ತಾಯಿ ಬರ್ತದೆ ತಂಪುಣ ನಮ್ಮ ಇಂಚೆನೆ ಒಂದು ಹಂಪುಗ ನುಪ್ಪುನು ಇರಜ್ಜಿ ಕೊರ್ವಿಲ್ದ ಪ್ರಾಣ ಎರೆಗೆಲ್ಲ ಮುಳ್ತಾ ರಾಜ ಅಕ್ಕ ಅವು ಆಕಳು ಒಳಿತಾರ ನಮ್ಮ ಪೋಯಿ ನಮ್ಮ ಒಳಿತಂದ್ರೆ ಆಕಳು ಬರಡೆ ನಮ್ಮ ಒಟ್ಟುಗ ಅಕ್ಕ ನಂಗೆ ಜಾಲ ವೈಷಮ್ಯ ಗೋತ್ರಿ ಇದ್ದು ಜಾಲದ್ದಿ ನಂಗೆ ಅಂಚ ಮಾತ್ರ ಪಾತಿರ್ದು ಐಗೆ ಒಪ್ಪಿದ್ದು ಆ ಕಡೆ ಪಂಡ ಹೆಂಗುಳು ನನ್ನ ಬಂಡಾರ ಮುಳ್ತಾನೆ ಹಂಪುಣ ಹೆಂಗುಳು ಬರ್ಪ ಒಳೆಪಲೆ ಇನ್ನು ಅವಳ ಕೋಲ ಸುರು ಮಲ್ತೇವೆ ಅದು ಅವಳ ಕೋಲ ಸುರು ಮಲ್ತೇವೆ ಕೋಲಗು ಮೂಲು ಮುಳ್ತ ಪಾತ್ರೆಯನ್ನು ಪೂರಲ್ಲೇ ತೊಂಬೋಯಿರೋದು ಅವಳು ಪಾತ್ರೆ ಎರಲಜ್ಜಿ ಮೂಲ 5 ಪಾತ್ರೆ 4-5 ಪಾತ್ರೆ ಇತ್ತೇನೆ ಹೆಂಗುಳು ಪೂರ ಪೋಯ ಕೋಲ ಗೌಜಾಂಡ ಅವಳ ಪೂರ ಪಾತ್ರ ಅವಳ ದರ್ಶನ ಮಲ್ತೇರು ಮತ್ತೊಂದು ಮಲ್ತಂಡೆ ಅಂಚ ಪೋದು ಬರ್ಬೇನ ಸುರುವಾಂಡು ಇದೆ ಅವಳು ಗಡ್ಡೆಟ್ಲ ನೇಮ ಅವಳ ಗೌಜಿಡ ಹಾಕೊಂಡಿರ್ತಾನೆ ಅವಳ ಅಂದೆಲ್ಲ ಹಾಕಿ ಮಾಡ್ಬೋರು ಇಂದೇ ಮೂಲ ದೇವ್ರ ದಾಲ್ ತೊಂದರೆ ಮೂಲೆಲ್ಲ ಹಾಕಿ ಕಡೆ ಹಾಕೊಂಡು ಅಂಚೆ 2 ದಿಕ್ಕೆಲ್ಲ ಅವನುಂಡು ಆ ನಮ್ಮ ಆದಿಡ್ ಭೂಮಿ ಕೊರ್ತಿನ ಪೊರ್ಬುಲ್ನ ಪುದರದಾಲ ಗೊತ್ತು ದಾಖಲೆ ದಾಲ ಬಂದ್ರೆ ಒಂದು ಅವು ಒಂದು ತುಂಡ ಗೊತ್ತಾವ ಅವೆಲ್ಲ ಗೊತ್ತಾವ್ರೆ ದಾಖಲೆ ತುಂಡ ನಂಗೆ ಗೊತ್ತಾವ ವೀಕ್ಷಕ ಬಂಧುಳೆ ಭಾರಿ ಪೊರ್ಲುಡು ನಾರಾಯಣ ರಾಯರು ಈತು ಪ್ರಾಯಾಂಡ್ಲ ತನ್ನ ಅನುಭವದ ಬುತ್ತಿರ್ದು ಆ ಅಮೃತದ ಸಿಂಚನ ನಂಗೆ ಪೂರ ಪಟ್ಟಿಯರು ಈ ಕ್ಷೇತ್ರದ ದೈವದ ಕಾರ್ಣಿಕವನ್ನು ತೆರಿಪಾಯರು ಈ ಆದಿಡು ದೈವ ವಾರೀತಿ ಇತ್ತುಂಡು ದೈವ ತನ್ನ ಶಕ್ತಿ ನೆಂಚ ಮೆರೆಪೌಂಡು ಪನ್ಪನ್ನು ತೆರಿಪಾಯರು ಪೂಜ್ಯರನ್ನ ಆಶೀರ್ವಾದ ನಂಗೆ ಮಾತೆರೆಗ್ಲಿಪ್ಪಡು ನಮ್ಮ ಮಾತೆರ್ಲ ಈ ಕ್ಷೇತ್ರಕ್ಕೆ ಬರ್ತದೆ ಒಂದು ಅದ್ಭುತವಾಯಿನ ನೇಮೋತ್ಸವ ನಮ್ಮ ಈ ಕ್ಷೇತ್ರದ ನೇಮೋತ್ಸವನ ತೂಪು ನಂಚೆತ್ತನ ಭಾಗ್ಯ ಈ ಕ್ಷೇತ್ರದ ನಾಗಬ್ರಹ್ಮ ರಕ್ತೇಶ್ವರಿ ಕೊರಡೆ ಪಂಡದು ನಮ್ಮ ನಾರಾಯಣ ರಾಯರಿಗೆ ನಮ್ಮ ಮಾತೆರ್ಲ ಕುಡುರ ತರೆತಕ್ಕಾದು ಅವರಿಗೆ ಮಲ್ಲ ನಮಸ್ಕಾರ ಮಾಡ್ತಾರೆ. ವೀಕ್ಷಕ ಬಂಧುಗಳೇ, ನಮ್ಮೊಟ್ಟಿಗೆ ತುಳುನಾಡದ ಒಂಜಿ ಅಮೂಲ್ಯವಾಯಿನ ರತ್ನ, ರಂಗಭೂಮಿದ ಮಾಣಿಕ್ಯ, ಸರಸ್ವತಿನ ವರಪುತ್ರೆ, ಒಂಜಿ ರಂಗ ನಿರ್ದೇಶಕೆ, ನಟೆ, ಮಾತ ಮರ್ಗಿಳ್ಳ ಸವ್ಯಸಾಚಿ ಅಂತ ಪಂಡ ಇಟ ತಪ್ಪಾವನ್ ಅಂಚಿತ್ತಿನ ಎಂಕಲ ಪ್ರೀತಿದ ಪರಮಾನಂದ ಸಾಲ್ಯಾಂಡ್ರು ಆರ್ನ ಕೈತಡೆ ನಮ್ಮ ಬೈದ ಇಂಥ ದಿನ ಸಸಿತ್ಲದ ಈ ಒಂಜಿ ರಕ್ತೇಶ್ವರಿನ ಸಾನ್ನಿಧ್ಯ, ನಾಗಬ್ರಹ್ಮ ರಕ್ತೇಶ್ವರನ ಸಾನ್ನಿಧ್ಯದ ಒಂಜಿ ವಿಶೇಷತೆದ ಪಿರವುಡು ಪರಮಾನಂದನ ಒಂಜಿ ಬಿಂದು ಬೆಗರುಂಡು ಈ ಪ್ರದೇಶಡು ಮಸ್ತ್ ಸೇವೆ ಮಲ್ಪನಾರು ಕ್ಷೇತ್ರದ ಬಗೆಟ್ಟು ನಮ್ಮ ಪರಮಾನಂದ ಸಾಲೆ ಅಂಡಡ ಪಾತೆರ್ಗ ಪರಮಣ್ಣ ಮಸ್ತ್ ಸಮಸ್ತ ವೀಕ್ಷಕ ಬಂದಳು ಮತ್ತಿರ್ದು ಇರಗ ತರೆತಗ್ಗಾದ ಮಲ್ಲ ಸೊಲ್ಮೇಲು ಪರಮಾನಂದನ ನಮ್ಮ ನಾಗಬ್ರಹ್ಮ ರಕ್ತೇಶ್ವರಿ ಸಾನ್ನಿಧ್ಯ ಸಸ್ಸಿತ್ಲೆ ದೈಬಿತ್ಲೆ ಮುಲ್ತ ಕ್ಷೇತ್ರದ ಬಗೆಟ್ಟು ನಮ್ಮ ಒಂಜಿ ವೀಕ್ಷಕ ಬಂದಳಿಗೆ ತೆರಿಪವಳಿ ನಾಗಬ್ರಹ್ಮ ರಕ್ತೇಶ್ವರಿ ಪಂಪಿನ ಒಂಜಿ ಕಲ್ಪನೆ ನಡೆದಿದೆ ನನ್ನ ಅವೇ ಒಂಜಿ ಜಿಜ್ಞಾಸೆ ಸಂಬಂಧಪಟ್ಟಿದಿನ ನಿಕುಲ್ಪುರ ವಿದ್ವಾಂಸರು ನಕಲು ನಮ್ಮಲ್ಲ ವಿದ್ವತ್ತರು ಅಂತಿದೆ ಸಾಧಾರಣ ಸ್ಟಡಿ ಮಾಡ್ಬಾರೆ ಪೋಪಿನಕಲು ಲೆಕ್ಕಿಸಿರಿ ಪನ್ಪ ನಮ್ಮ ಒಂಜಿ ಕಡೆಟ್ ಅವೇನು ರಕ್ತೇಶ್ವರಿ ಪನ್ಪ ರಕ್ತೇಶ್ವರನ ಬತ್ತಿ ಕೂಡಲೇ ರಕ್ತ ಬೀಜನ ದೇವಿಮಾತ್ಮೆ ಆಟೋಗೆ ಬರೋ ಪೋಪುಂಡು ಆ ಪರಂಪರೆ ಮೂಲ ಒಂಜಿ ಹಂತಡು ಮುಂದುವರಿದಳು ಅಂಟ ಆ ರಕ್ತ ಬೀಜಾಸುರನ ಸಂಹಾರ ಮಲ್ತದ್ದು ದೇವಿ ಆಟೋಡು ವೇಷ ಪಡವೇರ ಆ ಪೂರ್ಣ ಬದಲಾವಣೆ ಮೂರು ಇಡೀ ತುತ್ತಾಯ್ತು ಉಂಡತೆ
ಮಂಡ್ಯದ ಪತ್ತಿನ ತಾರೆ ಮುಟ್ಟೊಂಡತೆ ಅವು ಒಂಜಿ ಲೆಕ್ಕಿಸಿರ ಒಂಜಿ ಕಲ್ಪನೆ ಒಂಜಿ ಮುಲ್ಪ ಒಂಜಿ ಜಾನಪದೀಯವಾದ ಮೆಚ್ಚೊಡುತ್ತಿನ ಅವು ಒಂಜಿ ಚಂಡಿಕಾಯಾಗ ಆನಂದ ಅಂಡ ಆರೊಂಜಿ ಮೇಯ್ ಕುಡ್ತೊಂದೊಂಜಿ ಮಲ್ಪನ ದರ್ಶನ ಉಂಡತೆ ಪೊರಡೊಂದು ಅವಳು ದಾದ ಮಲ್ತನ್ಲಕ್ಕೆ ಏನು ರಂಚಿನ ಒಂಜಿ ದರ್ಶನ ಬರ್ಪುಣ ರಕ್ತೇಶ್ವರ ಅಮ್ಮಗ ಐಬ್ಬ ಕಲ್ಪನೆ ಗೊತ್ತು ದೊಂಪ ಬತ್ತುವೇರು ಅಲ್ಪ ಮುಡಿ ಬತ್ತಾರಂಡು ಮುಡಿ ತಿರುಗಾರಂಡು ಅವಳು ಒಂಜಿ ಕಲ್ಪನೆ ಜವನರು ಬ್ರೇಕ್ ತಕ್ಕದ ಕಡೆ ಹಿಡಿಪೇರು ಒಂಜಿ ಭಾಗ ಬೇನದನ್ನ ಏನನ್ಸತ್ತು ಯಾನ್ ಪೀರಿನ ಮಟ್ಟಿಗೆ ಯಾರು ಮಸ್ತ್ ಕಡೆಗೆ ಬೆತ್ತ ಬೆತ್ತ ಮಂದ ಕೋಲು ಅಂತ ತೂತೆ ಇಂಕ ಮುಲ್ತ ಕೋಲ ಖುಷಿ ದೇ ಗೊತ್ತುಂಡೆ ಮಧ್ಯಾಹ್ನಗ 3 ಗಂಟೆಗೆ ಶುರುವಾಂಡ ರಾತ್ರಿಗೆ 7 ಗಂಟೆ ಮುಟ್ಟಾಟೆ ಬಿಡುವೇಜಿ ಆರಂಭ ಒಂದಾಂಡು ದರ್ಶನ ಆಡತೆ 5 ಬೇರಿಗೆ ಮುಡಿ ಬತ್ತಂಡು ಮುಡಿ ಪತ್ತಾಯಿ ಕೂಡಲೇ ಕಲಕು ಬತ್ತನ ಸಂಬಂಧಪಟ್ಟಂತ ಪುನಃ ದರ್ಶನ ಕೊಟ್ಟು 5 ಬಕ್ಕ ಅವಿನ ವೇಷ ಬದಲಾವಣೆ ಮಲ್ಪರೆ ಪೋಂಡು ಮರ್ರೀತಿ ಶಿರ್ಮಲ್ಪಂಜಿ ಕಲ್ಪನೆ ಮಲ್ಪಂಜಿ ಅಂದು ಅದಕ್ಕೋಸ್ಕರ ಮೋನೆಗೆ ಮೈ ಪೂಜೆರೆ ಉಲೈ ಪೋಪೇರು ಆ ಮೋನೆಗೆ ಮೈ ಪೂಜೆ ಬಕ್ಕೊಂಡದ್ದು ಬೇನಂದನ್ನಾರೆ ಒಂದು ಪೂರ ಜಾಗ ಉಂಡತ್ತೆ ಹೆಂಗನ್ನ 10-12 ಎಕರೆ ಜಾಗ ಐಟ್ ದುಂಬುದ ಕರಡಿತ್ತೆ ಪೂರ ರಕ್ತಶಾಮರಣೆ ಐಕ್ ಪೂರ ಭೇಟಿ ಉಂಟು ಆ ಬಂಡಿದ ಬಾಕಿ ಎರಡು ಪಿಲಿ ತೋಜಿನ ಕಲ್ಪನೆ ಆ ಕಾಲದ ಅವು ಇನ್ನಿಕಲ ಕಲ್ಪನೆ ಬತ್ತುಂಡತಿ ಅಲ್ಪ ಬಂಡಿದ ಬಾಕಿ ಎರಡು ಪಿಲಿ ಬತ್ತರಡು ರಾತ್ರಿ ಪಿಲಿ ಚಂಡಿ ಕೋಲುಂಡು ಇತ್ತೆ ಪುರ ವ್ಯವಸ್ಥೆಗೆ ಸಂಬಂಧಪಟ್ಟದ ವ್ಯತ್ಯಾಸ ಅದಕ್ಕೆಲ್ಲ ಬತ್ತರಣ ಅದು ಪರ್ಯವು ಬಕ್ಕ ಗಡಿ ಬತ್ತದು ಒಟ್ಟು ಎಡಮ್ಮ ಕಡೆಗೆ ಭೇಟಿ ಆಪೇರಿ ಹೆಂಗ ಮೂಜಿ ಕಡೆ ಇಂಚ ಹಿಡ್ದು ಅಂಚಿಡ್ದು ಒಂಜಿ ಕಡೆಗೆ ಇಂಚಿನ ಪೂರ ಕಲ್ಪನೆ ಉಂಡು ಒಂದು ಪೂರ ಆದಾದ್ರೆ ಒಂದು ಏನದನ್ನ ಒಂಜಿ ಕಡೆ ಭಕ್ತಿ ಬಕ್ಕೊಂಜಿ ಕಟ್ಟು ಬತ್ತಿನ ಕಲೆಗುಂಡತಿ ಬೋರಿಂಗ್ ಬಂದು ಲಜ್ಜಿ ಮುಂದೆ ಧ್ಯಾನ ತಪ್ಪಾಗೊತ್ತು ಜನ ಪನ್ಯ ಬೋರಿಂಗ್ ದ್ಯಾಗಿಜ್ಜಿ ಗೊತ್ತುಂಡೆ 3 ಗಂಟೆಗೆ ಬತ್ತೇರಂದ ಅಂಡ ಪ್ರತಿ 5 ಬಕ್ಕ ಅಡಿ ಇಲ್ಲ ಬೊಪ್ಪಿನಿ ಅಲ್ಲಿ ತಪ್ಪೆ ತೀರ್ಪು ಇರಾರು ಒಂಜಿ ಸೇರಾರ್ತ ಮೂಡೆ ಮತ್ತು ಕೊರಿಯರಂಡು ಆ ಮೂಡೆಯನ್ನು ದಿರ್ತೊಂದು ಇತ್ತೆ ನಮಗೇನು ಅಧಿಕಾರವು ಅವಿನ ದಿರ್ತೊಂಬರ್ಪಿನಿ ದಿರ್ತೊಂಬತ್ತು ಮೂಲ ಉಂಡತ್ತಂತೆ ಜನಗಳಂತೆ ಮರಳುಗಟ್ಟಾರೆ ಕುಕ್ಕು ತಿನ್ನಾಗ ಬೋಡನಿಕ ಕೇನು ಒಂಜಿ ಮಂಗಟ್ಟ ಎಲಕ ಮಲ್ಪುಂಡು ದೈವ ಒಂದು ಪುರ ಅದ ಇರೇ ಗೊತ್ತುಂಡು ದೈವದ ಇರು ಮಲ್ಲ ಸೇವಕೇರು ದೈವದ ಪುದರೇ ಮರ್ಲು ರಕ್ತೇಶ್ವರಿ ಅಂದು ಆಯ್ತು ಗೊಬ್ಬರ ಆತನ ಈಗ ಇಂಚಿದ ರಕ್ತೇಶ್ವರನೇ ಒಂಜಿ ಪರ್ಣುಂದು ಅಂಡದ ಏನನ್ನ ಮೂರು ಒಂಜಿ ಸಂದರ್ಭ ಇಂಗಿತ್ತದ ಗೊತ್ತು ಬೆರಣೆರ ಕುಂಬಾರನ ಏಕೈಕ ದೇವಸ್ಥಾನ ಒಂದು ಒಂಜಿ ಮೂಲು ಬೊಕ್ಕೊಂಜಿ ಬೈಲೋಡ್ಪೇರು ಬೊಟ್ಟೋಡ್ಪೇರ್ನ ಪಂಜೊಲ್ಲಿ ಮೂಲು ಸಂಬಂಧಪಡಿದ 4 ಜನ ಬ್ರಾಹ್ಮಿಸುತ್ತೇರು ಆ ಕಡೆಗೆ ದರ್ಶನವಾದಿ ಶ್ರೀಪತಿರಾಯರು ಬಾಬ್ರಾಯರು ಮನೋಹರ್ ರಾಯರು ಮೊಕಲಿಗೆ ದರ್ಶನ ಬರ್ತನ ನೋಡತ್ತೆ ನಮ್ಮ ಕಲೆ ಸಾಧ್ಯ ಓ ದೇವರೇ ಅಂಚಿನ ದರ್ಶನ ಬರುವಂಥದ್ದು ಆ ಕಡೆಗೆ ಒಕ್ಕ ಪರಂಪರೆ ಬರುವಂಥ ಬೆತ್ತ ಬೆತ್ತ ಆಂಡು ಬದಲಾವಣೆ ಪುರ ಆಂಡ ರಕ್ತೇಶ್ವರಿ ಬೊಕ್ಕ ಹೆಗಲ್ನ ಸಸ್ಯದ ಗರುಡಿದ ಓಡಂತಾಯಿಗೆ ಭಾರಿ ಸಂಬಂಧ ಉಂಟು ಮೂರು ಓಡಂತಾಯ ಪೂಜಾರಿ ಶೇಖರ್ ಪೂಜಾರಿ ಮತ್ತು ಮೂರು ಕುಲ್ಲೋಡೆ ಆರಾಗ ಇಡೀ ರೆಕ್ಕೆ ಸಿರಿ ಮೊಕರೆ ಪೂರ ಬೆರಣೆರೆ ಪೂರ ದರ್ಶನ ಕೊರಿಬೇಕೊಂಡತಿ ಲಾಸ್ಟ್ಗೆ ಶೇಖರ್ ಪೂಜಾರನ ಕೈ ತಲುಪೋದು ಅರೆಗೆ ಕಡಸಲ್ದು ಪರಂಡು ಆರ್ಲಾಗಿ ಒಡಿಂತಾಯನಲ್ಲ ಲಕ್ಕೇಸಿರಲ್ಲ ಮೂಲ ಕತೆ ತುಂಡ ಒಂಜೇ ಲೆಕ್ಕ ಬರ್ಕೊಂಡು ಒಂಜಿ ಅಪ್ಪಣತೆ ಒಂಜೇ ಲೆಕ್ಕ ಬರ್ಕೊಂಡು ಸರಿ ಅಂಚಾದ ಲಕ್ಕೇಸಿರನ ಕೊಡಂಜಿ ಸ್ವರೂಪ ಅದೇ ಅಂಚಾದ ಕಾರಣ ಸಾಧ್ಯತೆ ಉಂಡುತ್ತೆ ಲೆಕ್ಕಿಸಿರ್ನ ಬಗ್ಗೆ ಈ ಭೂಮಿ ಇಡ್ದು ತನಗೆಲ್ಲ ಮಸ್ತ್ ಭೂಮಿ ಉಂಟು ಮೂಲು ಬಂಡಿ ವೈಪುನ ಪುರ ಪರಂಪರೆ ಬಂದ ತೂಟದಾರೆ ಪರಂಪರೆ ಬಂದ ಐಟು ನಿಖಲ್ನ ಜವಾಬ್ದಾರಿ ಒಂಜಿ ಸಂದರ್ಭದ ಎಂಕುಲು ಜಾಗ ಮಾತ್ರ ಪಡೆದುಕೊಳ್ತೀನಿ ಹಾಕೊಂಡು ಅಧಿಕಾರ ಆ ಊರಿಗೂ ಸಂಬಂಧಪಟ್ಟ ಇನ್ನಿಕಲ ಅಲ್ಪ ಒಂಜಿ ಎಕರೆ ಜಾಗಡ್ 10 ಸೆನ್ಸ್ ಜಾಗ ಉಂಡತಿ ಎಂಕ್ ಉಳ್ಳ ರಕ್ತೇಶ್ವರನ ಬಂಡಿಗೆ ಬಂದು ಬಿಡ್ದು ಅಂತ ಅಲ್ಪ ಉಂಡವು 5 ಬಕ್ಕ ಇತ್ತೆ ಪುರ ಕಾಲಕ್ರಮೇಣ ಒಂತೆ ಪುರ ಇರೇ ಗೊತ್ತುಂಡತಿ ಇಂದೆಡ್ ಪುರ ಪಗೆ ಸ್ಟಾರ್ಟ್ ಆಂಡ್ ಪುರ ಅಂತೆ ಇಂದೆಡ್ ತೂಡೆ ತಕ್ಕನೇಟ್ ಆಯಾಗ ಪಗೆ ಬತ್ತು ನಿಮ್ಮ ಪಗೆ ಬತ್ತನು ಬಕ್ಕ ಅಂತ ಕಮ್ಮಿ ಆದ ಇತ್ತೆ ಸಾಂಪ್ರದಾಯಿಕವಾದ ಒಂತೆ ಕಮ್ಮಿ ಒಂದೇ ಬೈದಿರುತ್ತೆ ಒಂಜಿ ಕಾಲುಡು ಇತ್ತಿನ ಕ್ರೀಡೆ ಸೌಹಾರ್ದ ಕ್ರೀಡೆ ಇತ್ತ ವೈಷಮ್ಯದ ಹತ್ರ ವಾಡಿಗೆ ಉಂಟುನ ಪರಿಸ್ಥಿತಿ ಸಾಂಪ್ರದಾಯಿಕವಾದ ಮಲ್ಪನ ಪ್ರಮಾಣದನ್ನ ಭಾರಿ ಖುಷಿ ಅಂಡ ಈರ್ನ ಈ ಒಂಚೂರು ಆರೋಗ್ಯ ಕೊರತೆ ಇತ್ತಲ್ಲ ಈರ ನಮ್ಮೊಟ್ಟಿಗೆ ಒಂಥದ್ದು ಈ ಕ್ಷೇತ್ರದ ಬಗ್ಗೆ ತೆರಿಪಾಯರು ಬೊಕ್ಕ ಕ್ಷೇತ್ರದ ಬಗ್ಗೆ ಅಪಾರ ಶ್ರದ್ಧೆ ಭಕ್ತಿ ಇತ್ತಿನಾರು ಇರಗೆ ಪರಿಪೂರ್ಣವಾದ ಆ ರಕ್ತೇಶ್ವರನ ಅನುಗ್ರಹ ಆಶೀರ್ವಾದ ಇಪ್ಪಡು ಈರ್ನ ಆಶೀರ್ವಾದ ಎಂಕ್ಲೆ ಸಮಸ್ತ ವೀಕ್ಷಕ ಬಂದಳು ಯೋಗಯನ್ನ ಬೊಕ್ಕ ಒಂಜಿ
ಅಕಲ್ ಪಂಡೇರ ಗೊತ್ತುಜ್ಜಿ ಖಡ್ಗೇಶ್ವರಿ ದೇವಸ್ಥಾನದಲ್ಲ ಮುಂದಲ ಪರಂಪರೆ ಉಂಡದು ಒಂದೇ ಸೇಮ್ ಬಾರಿ ಆಲಡದ ವ್ಯವಸ್ಥೆ ಬಾರಿ ಸಾಮೀಪ್ಯ ಮೂರು ನಾಗಮಂಡಲ ಒಂದು ಬ್ರಹ್ಮಮಂಡಲ ಒಂದು ಪರಂಪರೆ ಪೂರ ಬಾರಿ ಪುದರ್ದ ನಾಗರ ಪಂಚಮಿ ಹಾಕೊಂಡು ಬೊಕ್ಕ ದಾದೇಣ ಗೊತ್ತಿದ್ದೇನೆ ನನ್ನ ಕಾಲಕ್ರಮೇಣ ಮಲ್ಪದ ವ್ಯವಸ್ಥೆ ಸರಿ ಉಪ್ಪಂದೋಸ್ಕರ ಪೂರ್ವರಷ್ಟು ಅಪ್ಪಂಡು ಮುಖದ ರಾಮಚಂದ್ರ ರಾಯರ್ ಪಂಡಿತೇನು ಆ ರೀತಿ ಪೂರ್ಣಕ್ಕೆ ತಮೇರಿ ಆತದಿನ ಅಂತ ಮಲ್ಲದಲ ವೈಭವಗಳು ಮತ್ತೊಂದು ಜೀರು ಅಂತೂ ಶಾಸ್ತ್ರೋಕ್ತವಾದ ಬಾರಿ ಪೂರ್ಣವನ್ನುಂಡು ಬೊಕ್ಕ ಖುಷಿಯಾಪಿ ನಿಂಗುದೇನ ನಿನಗುದುಂಡೆ ಒಂಜಿ ಟೈಮ್ ಶಿಸ್ತು ತುಜ್ಜಿ ಟೈಮ್ ಉದ್ದ ಪೋಂತುಂಡು ಈತೆ ದಾಲ ಪಿರಿಚಾಮಂಡಿ ಕೋಲಾರ ಬಯ್ಯ ಎಡಮಾಟಿದ ಮುಗಿದ ಫಾಸ್ಟ್ ಅವು ಜನಕ್ಳಿಗೆ ಭಕ್ತಿನಗಳಿಗೆ ದಾದಾಪಣ ಗೊತ್ತಿಲ್ಲ ಬೇಗ ಮುಗಿಯುಣಿಗೆ ಅಂತ ಮಾಡುದು ಅಂತೂ ಒಂಜಿ ಪಾತ್ರ ಬಂದಿದ್ದೇನೆ ನನ್ನ ಸ್ವಾರಿ ತೂತ್ತಗೆಂಡ ಭಾರಿ ಪೊರ್ಲುಡು ನಂಗೆ ನಾಗಬ್ರಹ್ಮ ರಕ್ತೇಶ್ವರಿ ದೈವಸ್ಥಾನ ಸಸಿತ್ಲೆ ದೈವಿತ್ಲೆ ನೆತ್ತ ಬಗೆಟ್ ಎಲ್ಲ ಬಾಲ್ಯಡ್ದೆ ಈ ಕ್ಷೇತ್ರದ ಮಸ್ತ್ ಅನುಭವ ಇತ್ತಿನ ಅಂಚೆತ್ತಿನ ಗೌರವಾನ್ಗೆ ಪರಮಾನಂದ ಸಾಲೆ ಅಂಡು ತೆರಿಪಾಯಿದೆ ಅದಕ್ಕೆ ನಮ್ಮ ಮಾತನ್ನು ತಿರ್ದೆ ಮಲ್ಲ ಸೊಲ್ಮೆನೆ ಸಂದೈತ ಮಲ್ತೊಂದಿಲ್ಲ ಅರೆಗೆ ಕೂಡ ನಮ್ಮ ಸತ್ಯವುಳ್ಳ ಅನುಗ್ರಹ ಪೂರ್ಣ ಅರೆಗಲಿಪ್ಪಡೆ ಆರ್ನ ಆಶೀರ್ವಾದ ನಂಗೆ ಮುಲ್ತ ವೈಭವದ ಉತ್ಸವ ನಡಪುಡುಂದಂಡ ಐಕ ಮಸ್ತ್ ವ್ಯವಸ್ಥೆ ಅವಡು ತುಟೆದಾರ ಅವಡು ಬಂಡಿ ಉತ್ಸವ ಅವಡು ಜಾತ್ರೆ ಅವಡು ಬಾರಿ ಗೌಜಿ ನಡಪುಡು ಐಕೊಂಜಿ ಸಮಿತಿ ಬೋಡು ಸಮಿತಿದ ಗುರುಕಾರುಲ್ಲೇರು ಐತ ಒತ್ತು ಗುರುಕಾರುಲ್ಲೇರು ಎಂ ಜಿ ರಾಮಚಂದ್ರಾಯರು ಆಡ ನಮ್ಮ ಪಾತ್ರೆಗತೆ ರಾಮಚಂದ್ರಾಯರು ಸಲ್ಮೇಲೆ ಮಸ್ತ್ ಕಟ್ಟು ಪರಂಪರೆಲ ಮೂಲುಲ್ಲ ಮಸ್ತ್ ಗೌಜಿದ ಜಾತ್ರೆ ಹಾಕೊಂಡು ಕ್ಷೇತ್ರದ ಬಗ್ಗೆ ದಾದ ಬಂತ ಮಾತೆರೆಗಳ ನಮಸ್ಕಾರ ಒಂದು ನಾಗಬ್ರಹ್ಮ ರಕ್ತೇಶ್ವರಿ ಕ್ಷೇತ್ರದ ಒಂದು ಚಿತ್ರೀಕರಣಕ್ಕೂ ಬೈದಿನ ಎಂಕ್ಲೆಗೆ ಒಂದು ಭಾರಿ ಸಂತೋಷದ ವಿಷಯ ಅಂಚನೆ ಈ ದೈವದ ಕಾರಣಿಕದ ಬಗ್ಗೆ ಎಂಕ್ಲೆಗೆ ದಾಲ ಪಂಡ್ರೆ ಆತು ಮೂಲು ಪುರ ನಡತು ಪೋತುಂಡು ಎನ್ನ ಅಜ್ಜೇರು ಶ್ರೀಯುತ ಸಸಿತ್ಲು ಗುಂಡೂರಾಯರು ಪಂಡದು ಆರೇ ನೆತ್ತ ಫುಲ್ ಉಸ್ತುವಾರಿ ತಂದು ಮೂಲತ ಕಟ್ಟಡ ಕಟ್ಟುಣ ಬಕ ಮೂಲತ ದೇವರಿಗೆ ಬೋಡ ಏನಂತ ಸಕಲ ಪರಿಕರಣಗಳ ಉದ್ಮಲ್ಪನ ಪೂರ ವ್ಯವಸ್ಥೆ ಮಲ್ತಿದ್ದೇವೆ ದಯಪಂಡ ಆರು ಒಂಜಿ ಮೈಸೂರುದಂಚಿನ ಒಂಜಿ ಜಾಗಡ್ ಒಂಜಿ ಹೆಣ್ಮ ಹೋಟೆಲ್ದ ದನಿ ಆದಿತ್ತೇರು ಅಂಚದು ಕಾಸು ಇತ್ತಂಡು ಆರಡ ಆ ಕಾಸನ್ನು ಇಂಚನ ಎಡ್ಡೆ ವಿನಿಯೋಗ ಖರ್ಚು ಮಲ್ತೇರು ಅಂಚನೆ ಆರೇಳು ಬೊಕ್ಕ ಆರು ನಮಗೆ ಶ್ರೀನಿವಾಸರಾಯರು ಪಂಡದು ಆರನೇ ಅಜ್ಜರ ಬೊಕ್ಕ ಅಜ್ಜರ ನಮಗೆ ಶ್ರೀನಿವಾಸರಾಯರು 6 ಬ್ರಹ್ಮರ ಪಾತ್ರೆ ಆದಿತ್ತೇರು ಆರ್ಲನೆಕ್ ಬೋಡ ಏನಂತ ನಾವು ಕಾಂಕ್ರೀಟ್ ಕಟ್ಟಡಗಳು ಬೊಕ್ಕ ದುಂಬು ಚಪ್ಪರದ ವ್ಯವಸ್ಥೆ ಇತ್ತಂಡು ಇಂಚಿನ ಟೈಮ್ ಚಪ್ಪರ ಮತ್ತು ಜನತಿಕ್ಕುಜಿ ಆತ ಬೋಡ ಏನ ಪಂಡ ಚಪ್ಪರದ ಅಡಿಟೇ ಎಂಕ್ಲೆಗ್ ಅಣಿಕಟ್ಟದು ಕೋಲ ಹೊಡಿತಂಡು ಐಕ್ ಬೋಡ ಏನಾತಿನ ಒಂದು ಕಾಂಕ್ರೀಟ್ದ ಕಟ್ಟಡ ಪೂರ ಆರನ ಕಾಲ ನಿರ್ಮಾಣ ಅಂಡು ಬೊಕ್ಕ ಕ್ಷೇತ್ರದ ವಿಷಯ ನಾರಾಯಣ ರಾಯರು ಮಸ್ತ್ ಪಂಡ್ತೀರು ಅಂಚನೆ ದುಂಬು ಕೊಳುವೇಲು ರಕ್ತೇಶ್ವರಿಗಳ ಸಸಿತ್ಲ ರಕ್ತೇಶ್ವರಿಗಳ ಅವಿನಾವ ಸಂಬಂಧ ಇತ್ತು ರಡ್ಡು ನೆಟ್ಟು ಅವು ನಮ್ಮ ಜನಕುಲ್ನ ನೆಟ್ಟು ಉಂತುದು ಪೋಂಡು ಅಂಡಲ ದೈವಲೆಗೆ ಅವು ಎಂಕ್ಲೆ ಬೋಡುಂದು ಆತಂಡು ಅಂಚೆ ರಕ್ತೇಶ್ವರಿನ ಒಂಜಿ ಅನುಜ್ಞದ ಮೇರೆಗೆ ಕೊಳುವೇಲು ರಕ್ತೇಶ್ವರಿಲ ಮೂಲು ಬತ್ತದು ಒಂಜಿಗಳಿಗೆದ ನೇಮಾಪಿನ ಅಂಚಿನ ವ್ಯವಸ್ಥೆ ಮೂಲು ಐಕೆ ಎಂಕ್ಲು ಭಿನ್ನಾಗಿ ಕೋಲ ಕೊರ್ಪಿನಿಂದೇ ಪಂದು ಎಂಕ್ಲು ಐಕ್ಲ ಕೋಲ ಕೊರ್ಪಿನ ಮಲ್ತೊಂದುಲ್ಲ ಐರ್ದಾತ ಒಂದೇ ಮೂಲು ಜಾರಂದಾಯೆ ಕೊಡಮಂದಾಯೆ ಬಂಟೋ ದೈವ ಮೂಲು ಇಜ್ಜಿ ಅವು ಕೊಳುವೇಲು ಕೊಳುವೇಲು ಜಾಗಡು ಆಂಡ್ರೆ ಅಕುಲ್ಲ ಅಂಚನೆ ಭಿನ್ನಾದಿಗೆ ಬರ್ತದೆ ಎಂಕ್ಲೆ ಕೋಲ ಬೋಡು ಅಂತ ಕೇಳೋದಿಲ್ಲ ಅಕ್ಲೆಗೆಲ್ಲ ಮೂಲು ಕೋಲ ಅಪಿನ ವ್ಯವಸ್ಥೆ ಉಂಡು ಬೊಕ್ಕ ಮೂಲು ನಂಗೆ ಸಂಪತ್ತು ದಾಲ ಇಜ್ಜಿಡಲ್ಲ ಆ ಕೋಲುಗೂ ಆ ಟೈಮುಡು ನಂಗೆ ಈ ದಾದಾದ ಬೋರ್ಡು ಪೂರ ವ್ಯವಸ್ಥೆ ಹಾಕೊಂಡು ಇನ್ನಿಮಿಟಲ್ಲ ಕೈರ್ದು ಬಾಡಿನ ಪರಿಸ್ಥಿತಿ ದೇವರ ದಯಟು ಆ ರಕ್ತೇಶ್ವರಿ ಎಂಕ್ಲೇನು ಬಿಡ್ತಿದ್ದೇರು ಹೆಂಗೆ ಎನ್ನಾನು ಪೊರ್ಲು ಮಲ್ಪಲಿ ನಿಕ್ಲೇನು ಪೊರ್ಲು ಮಲ್ಪ ಅಂದೇ ಆಲ್ನ ಒಂಜಿ ಅಭಯ ಅಂಚದು ಪೊರ್ಲುಡು ಪ್ರತಿ ವರ್ಷ ಅಲ್ಲ ಏಪ್ರಿಲ್ 22, 23 ಎಂಕ್ಲು ಒಂಜಿ ದಿನಾಂಕ ದಿವಂದ ಅವೇ ಟೈಮುಡು ಮೂಲು ಕೋಲ ಒಂದುಂಡು ದುಂಬು ಅಜ್ಜರ್ನ ಕಾಲೋಡ ಎಂಚ ಒಂದಿತ್ತುಂಡು ಮಾಮನ ಕಾಲೋಡ ಎಂಚ ಆತಂಡು ಅಂಚನೆ ಆ ಒಂದುಂಡು ನೆತ್ತ ಅಧ್ಯಕ್ಷರು ಪ್ರಸ್ತುತ ಆರು ಬೆಂಗಳೂರು ನಿವಾಸಿ ಆದುಲ್ಲೇರು ಅಂಚೆ ಕೋಲಾರ ಟೈಮಿಗೆ ಆರು ಬತ್ತದ ಮಲ್ಪೇರು ಇತ್ತೆ ಶ್ರೀನಿವಾಸರಾಯರನ ಮಗಕ್ಕೆ ನೆತ್ತ ಉಸ್ತುವಾರಿ ಪೂರ ಕೊಡ್ತಾ ಆರು ದಿನಾಲ ದೈವಸ್ಥಾನೋಡು ಕಾಂಡೆ ಬಯ್ಯಡು ದೀಪದೀಪಿನ ವ್ಯವಸ್ಥೆ ಬೊಕ್ಕ ಬೂಳತ್ತಿನ ಚೌತಿ ವರ್ಬ ಬೊಕ್ಕ
ನಮ್ಮ ಸಂಕ್ರಾಂತಿ ಕರ್ಪಣ ವ್ಯವಸ್ಥೆ ಪೂರ ಆರು ಮಲ್ತೊಂದುಲ್ಲೇರು ಅಂಚ ಅದು ಎಡ್ಡೆ ರೀತಿ ನಡತೊಂದುಂಡು ಬೊಕ ಅವತ್ತ ಅಂದರೆ ಒಂದು ಧಾರ್ಮಿಕ ದತ್ತಿ ಇಲಾಖೆಡ ಅಂಡರ್ಡ್ ಬರಪಿನ ದೇವಸ್ಥಾನ ಎಂಕ್ಲೆಗ್ ಗೌರ್ಮೆಂಟ್ ಇರಲ್ಲ 50,000 ರೂಪಾಯಿ ವರ್ಷಕ್ಕೆ ಸಸ್ತಿಗೆ ಬರೋದುಂಡು ಅವು ಒಂದು ಬ್ರಿಟಿಷರ ಕಾಲವ್ರದಿಂಚಲ ಎಂಕ್ಲೆಗ್ ಒಂದಾತಿತ್ತು ಒಂದು ಸಮಯ ಉಂತದಿತ್ತಂಡು ಐದು ನಮ್ಮ ಮಾನವ ಹಕ್ಕು ಆಯೋಗದ ಶ್ಯಾಮ್ ಭಟ್ರನ ನೇತೃತ್ವದೋಡು 6 ಧಾರ್ಮಿಕ ದತ್ತಿ ಒಂದಾತ್ಮ ಅವು ಕೂಡ ಶುರುವಾಂಡು ಅಂಚ ಅದು ಸಸ್ತಿಕ್ಕೆಲ್ಲ ದೇವರದು ಬರೋದುಂಡು ಬೊಕ ವಾಗದ ಎತ್ತಲ ಎಂಕ್ಲೆ ಕೋಲೋಗಾವಡು ಎಂಕ್ಲೆ ಮುಲ್ತ ನಿತ್ಯ ನೈವೇದ್ಯಕ್ಕೆ ಒವ್ಲ ತೊಂದರೆದಂತೆ ಎಂಕ್ಲೆ ನಡಪ ಅನ್ಪೊಂದು ರಕ್ತೇಶ್ವರಿ. ವೀಕ್ಷಕ ಬಂಧುಳೆ ಬಾರಿ ಕಾರಣಿಕದ ಕ್ಷೇತ್ರ ನಾಗಬ್ರಹ್ಮ ರಕ್ತೇಶ್ವರಿ ಸಾನ್ನಿಧ್ಯ ಕೊರುವೆಲ್ಡ ಆರಾಧನೆ ಮಲ್ತೊಂದಿತ್ತಿನಂಚೆತ್ತನ ರಕ್ತೇಶ್ವರಿ ಈ ನಡೆಗೆ ಬತ್ತು ತನ್ನ ಸೇವೆನ ಪಡೆ ಒಂದು ಮೂಲ ಮರಳು ರಕ್ತೇಶ್ವರಿಯಾದ ಆ ಸಾನ್ನಿಧ್ಯದ ಮಾತ ದೈವಡೆಗೆ ಬಿನ್ನೆರ ಸೇವೆ ಅಂದ ಮೂಲು ಸೇವೆನದೇ ತಂದು ಇಡೀ ರಾಜ್ಯದ ಕಪ್ಪುಣದೆ ತೊನ್ನ ಮಾತ್ರ ತಂದ ಬ್ರಿಟಿಷರ ಕಾಲೊಡೆ ಕುದುರೆ ಏರ್ನಂಚಿದ ಪೋಪುನಂಚಿತ್ತಿನ ಪತ್ರಕಾರಗೆ ತನ್ನ ಕಾರಣಿಕನು ತುಚ್ಪೈದು ತನ್ನ ಲೀಲೆನ ಮೆರೆಪಾಯಿನಂಚಿತ್ತಿನ ಒಂಜಿ ಪುಣ್ಯದ ಮಣ್ಣೊಂದು ಎನಿಕ್ಕಲ ವೈಭವದ ಮೆರೆಪುನಂಚಿತ್ತಿನ ತನ್ನ ಸಕಲ ಖರ್ಚಿನಿಲ್ಲ ತನ್ನ ಭಕ್ತರನ್ನ ಗೈಟೆ ಮಲ್ಪವನಂಚಿತ್ತಿನ ಮಹಿಮೆ ಮೆರೆಪನ ಮಣ್ಣದ ಭಾರಿ ಪೊರ್ಲುದ ಪೊಲವನು ನಮ್ಮ ಒತ್ತುಗುರ್ಕಾರರು ತೆರಿಪಾಯರು ನಮ್ಮ ಕ್ಷೇತ್ರದ ಭಾರಿ ಮಲ್ಲ ಒಂದು ಅಭಿವೃದ್ಧಿಗೆ ಕಾರಣಕರ್ತರಾಯಿನಾರು ಗುಂಡೂರಾಯರನ ಮಗೆ ಅಶ್ವಥ್ ರಾವ್ ಇತ್ತೆ ಅಧ್ಯಕ್ಷರಾದುಲ್ಲೇರು ಅಂಚಿತ್ತಿನ ಇಡೀ ಸಮಿತಿದ ಮುತಾಲಿಕೆಡು ಮೇಲು ಸಂಸ್ಥಾನ ಸರ್ಕಾರದ ಎಂಡೋಮೆಂಟದ ನೆತ್ತ ಸಹಕಾರ ಹೊಡೆದಿಲ್ಲ ತಸ್ತೀಕ ಬರಪ ನಡೆದಿಲ್ಲ ಭಾರಿ ಗೌಜಿಡಿ ಕ್ಷೇತ್ರದ ಒಂದು ವಿಜೃಂಭಣೆದ ಸೇವೆಯಲ್ಲಿ ನಡಪುಂಡು ಅಂಚಿತ್ತಿನ ಕ್ಷೇತ್ರದ ಪೊಲಬಲಿ ನಮ್ಮ ಪೂರ ತೆರಿಯ ಇಡೆ ಬನ್ನಗ ನಂಗೊಂದು ಭಾರಿ ರೋಮಾಂಚನ ಆಪಿನಿದಾದ ಕೇಂಡ ಪಡ್ಡ ಈಗ ಬಂಡ ಅಪ್ಪೆ ಗಂಗೆನ ಮರ್ಗಿಲ್ಡು ಪ್ರಕೃತಿದ ಮತ್ತೆ ಮಟ್ಟೆಲ್ಡು ನಮ್ಮ ಉಳೈ ಬನ್ನಗ ತೋಜುನಂಚೆತ್ತನ ಭಾರಿ ಮಲ್ಲ ಅಶ್ವತ್ಥ ಮರ ಐತ ಮರ್ಗಿಲ್ಡು ನಮ್ಮ ಗಣಪತಿ ದೇವರ ಪೋಪನಂಚೆತ್ತನ ರಥತ ಕೊಟ್ಯ ಐತ ಮರ್ಗಿಲ್ಡು ಕಾರಣಿಕದ ರಕ್ತೇಶ್ವರಿ ಬೊಕ ಪಿಲ್ಚಂಡಿ ಏರ್ನಂಚೆತ್ತನ ಪಿಲಿತ ಬಂಡಿ ಐತೊಟ್ಟಿಗೆ ವಸಂತ ಮಂಟಪ ಗಣಪತಿ ದೇವರ ಕುಲ್ಲುನಂಚೆತ್ತನ ಉಲೈ ಪೋಯಂದಂಡ ನಂಗೆ ನಾಗಬೆರ್ಮೇರಿನ ಸಾನ್ನಿಧ್ಯ ಲಕ್ಕೇಸಿರಿನ ಸಾನ್ನಿಧ್ಯ ಪಂಜುರ್ಲಿನ ಸಾನ್ನಿಧ್ಯ ಜುಮಾದಿ ಭಟ್ಟನ ಸಾನ್ನಿಧ್ಯ ಮಲ್ಲ ಆಡಂಬರದ ಪ್ರಾಕೃತಿಕ ಪ್ರಾಚೀನ ಒರುಟಿ ಎಂಚಿನುಂಡ ಅವೇ ರೀತಿದ ಸಾನ್ನಿಧ್ಯಗಳು ನಮ್ಮ ಜುಮಾದಿ ಭಟ್ಟನ ಸಾನ್ನಿಧ್ಯ ಪಿಲ್ಚಂಡಿನ ಸಾನ್ನಿಧ್ಯ ಒಂದಿನ ತೂನಗ ಉವಾ ಒಂಜಿ ದೈವದ ಒಂಜಿ ಮೂಲ ಸಾನ್ನಿಧ್ಯಗೆ ಪೋಯಿನಂಚೆತ್ತನ ಅನುಭವ ನಂಕಾಪುಂಡು ಕಾರ್ಣಿಕಲ ಮೂಲು ನೆಗತ್ತು ತೋಜುಂಡು ಅಂಚೆತ್ತಿನ ಸತ್ಯಚಿತ್ತೋಳ್ನ ಅನುಗ್ರಹ ಲಕ್ಕೇಸಿರಿನ ದಯ ನಂಗೆ ಮಾತರಿಗಳಿಪ್ಪಡು ಬೆರ್ಮೇರಿನ ದಯ ನಮ್ಮ ಬದುಕನೆಯ ಫಲ ಕಾತೊಂದು ಬರಡ ಪಣದ ಪಂಡೊಂದು ಇನಿತ ದೈವ ನಡೆ ಕಾರ್ಯಕ್ರಮಗೂ ನಿಗಲ ಅನುಕೇನೊಂದು ಮುಗಿತಲ ಚುಕ್ಕಿದಿ ಒಂದುಲ್ಲೇ ಮಾತೆರೆಗಳ ಸ್ವಲ್ಪ ದೈವದ ನಡೆ ಈ ಲೇಸದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಂತೋಷ್ ರೈಸ್ ಮಿಲ್ಸ್ ಪ್ರೈವೇಟ್ ಲಿಮಿಟೆಡ್ ದಾವಣಗೆರೆ, ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು, ಅಸ್ತ್ರ ಗ್ರೂಪ್,